ನಮಸ್ಕಾರ. ಒಯ್ಲ ನೀರಿಡ ಸೊರ್ಕತ್ತು ಎನ ಮಾಯಡ ತರ್ಕತ್ತು ಅಸ್ತಮಾನಾಯನಂಚಿತ್ತನ ಬಾಲಭಾಸ್ಕರೇ ಉದಿಪುಗು ಬರ್ಪನಂಚಿತ್ತನ ಪುರ್ತು ಸೂರ್ಯೋದಯಗೆ ಮೋನೆ ಪಾರ್ದೆ ಸೂರ್ಯಾಸ್ತಮಾನಗೆ ಬೆರಿ ಪಾರ್ದೆ ಆಕಾಶಗೂ ದೃಷ್ಟಿ ಪಾರ್ದೆ ಭೂಮಿಗೆ ಬುಡ ಪಾರ್ದೆ ಏಲು ಜಿಡತ ಸಂಕಾಮಾಲನ ದಂಗಾದು ಕೊರ್ಪನಂಚಿತ್ತನ ಅಪ್ಪನೆ ಸತ್ಯನೇಗತಿ ಧರ್ಮನೇ ಜಯ ಅಂದು ಪಂಚರಾತ್ರೆ ಕರ್ತೊಂದಿಪ್ಪುಲೆ ನಿಕ್ಲಿನ ಮೋವದ ಜಕ್ಕೆಳ್ಳು ಕುಳ್ಳಾವೆ ಅಮೂರ್ತದ ಸಿರಿಮಿರೆ ಕೊಡ್ದು ಕಾಪುದೀದು ಕಾತೊಂದು ಬರ್ಪೆ ಪಂಡದು ಈ ನೆಲತ ಕಾರ್ಣಿಕದ ಚಿತ್ತೊಳು ನಮಕ್ ನುಡಿಕೊರ್ಪ ಪೊಡಿಪೋದು ಕೆರೆಂಚಾವುಡುಂದಂಡ ಸತ್ಯ ನ್ಯಾಯ ನೀತಿ ಧರ್ಮನು ಗೆಲ್ಪು ಮಲ್ಪಾದು ಕೊರ್ಪೆರು ಪಂಡಿನ ಪಲಿಪಾವೆರು ನೆನತಿ ಕಾರ್ಯ ಶೀಘ್ರ ಮಲ್ಪಾವೆರು ಜತ್ತಿ ಕಾರ್ಯ ಜಯ ಮಲ್ಪಾವೆರು ಇಂಚಿತ್ತಿನ ನಂಬೊಳಿಗೆ ನಮ್ಮವು ಇಂಚಿತ್ತಿನ ಕಾರ್ಣಿಕದ ನೆಲತ ಕಾರ್ಣಿಕದ ದೈವ ದೇವರಿಗೆ ನೇಮ ನಡಾವಳಿ ಉತ್ಸವ ಜಾತ್ರೆ ತಂಬಿಲ ಪರ್ವ ಮೆಚ್ಚಿ ಆಯನ ಉದೇನು ಪೂರ ಮಲ್ತೊಂದು ಬತ್ತ ಒಂದು ಪೂರ ಮಲ್ತಿನಂಚಿತ್ತಿನ ಪತ್ತೇರಿ ಕೂಟ ಒಟ್ಟಾಯಿನಂಚಿತ್ತಿನ ಕಲನೆ ಅವು ದೈವದ ಕಲ ಅಂಚಿತ್ತಿನ ದೈವದ ಕಲಟ್ ಪದ್ನಾಜಿ ವರ್ಗ ಜನಮಂದೆ ಉಳ್ಳೆರು ಸೇವ ಚಾಕಿರಿ ಮಲ್ಪನ ಕುಳುಲ್ಲೆರು ಗುತ್ತು ಬಾರಿಕೆದ ಕುಳುಲ್ಲೆರು ಆತ ಮಾತ್ರ ತಂದೆ ಅಸಂಖ್ಯ ಭಕ್ತಾದಿಲು ನಂಬಿನಡೆ ಇಂಬು ಪಡೆವುಡು ಪಂಡದು ಭಾವುಕ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊಂಡು ಬೇರೆ ಅಂಚಿತ್ತಿನ ದೈವದ ಕೊಡಿಯಡಿತ ಪದ್ನಾಜಿ ಕಲತ ಜನಮಂದಿನ ಕನತ ಕುಲ್ಲಾದ ದೈವದ ಬಗೆಟ್ ಒಂಜಾತು ತೆರಿಯೊನ್ನ ಒಂಜಾತು ತುಳಿಪು ಮಲ್ತೊನ್ನ ತನ್ಮುಖೇನ ಲೆಪ್ಪು ಕುರ್ಪುನಕಲ್ನ ಕರೆಕ್ ಸಾಧ್ಯ ಆಯಿನಾತ್ ಉತ್ತರ ಪಣಪುನಂಚಿತ್ತಿನ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮನೋ ನಮ್ಮ ಟಿವಿ ಕಟದು ಕೊಡ್ತೊಂಡು ಅವೇ ಕಾರ್ಯಕ್ರಮ ದೈವದ ಕಲ ಇನಿತ ಪೊರ್ಲಕಂಠದ ದೈವದ ಕಾರ್ಯಕ್ರಮಕ್ಕೆ ನಮಕ್ ಬಾರಿ ಪ್ರೀತಿದ ಒಂಜಿ ದೈವದ ಚಾಕಿರಿದಾರು ಜುಮ್ರ ಜುಮಾ ದಿನ ಒಂಜಿ ಪಾತ್ರಿ ಆತ ಮಾತ್ರ ತಂದೆ ಇನ್ನು ಜೈನ ಮಡತನಡು ಪುಟ್ಟೊಂದು ತನ್ನ ಕರ್ಮಾಂಗುಳೇನು ಪೂರ ಪೂರ್ತಿ ಮಾಡ್ತೊಂದು ತನ್ಮುಖೇನ ಜೈನ ಕರ್ಮಾಂಗದನುಸಾರವಾದ ಎಂಚಿತ್ತಿನ ವೈದಿಕ ಕ್ರಿಯೆಳುಳ್ಳನ ಅವೇನು ಪೂರ ಮಲ್ಪ ಒಂದು ಬರ್ಪನಂಚಿತ್ತಿನ ಗೌರವಾನ್ವಿತ ಪದ್ಮರಾಜ್ ಜೈನ್ರು ನಮ್ಮೊಟ್ಟಿಗುಳ್ಳೆರು ಅರೇನಿತ ಕಾರ್ಯಕ್ರಮಗೂ ಉಡಲದಿಂಜಿದ ಮೋಕೆಡಿ ಎತ್ಕೊಳೋದಿಲ್ಲ. ತುಳುನಾಡದ ದೈವಾರಾಧನೆಗೆ ಒಂಜಾತ ಸಂಘಟನೆ ಬೋಡು ತನ್ಮುಖೇನ ದೈವದ ಕೊಡಿಯಡಿಟ ಮಾತೆರ್ಲ ಒಗ್ಗಟ್ಟಾವಡು ಆ ದೈವದ ಕಲ ಒಂಜಿ ಸಮಷ್ಟಿಡು ಒಂಜಿ ಎಡ್ಡೆ ಕೊಡುಗೆ ಸಮಾಜಕ್ಕೆ ಕೊರಡು ಐತೊಟ್ಟಿಗೆ ಅಕಲ್ನ ದೈವದ ಕಲತಕಲ್ನ ಕಷ್ಟ ಸುಖ ಒಂದೇನು ಪುರ ತಿರಿಯೋನಡು ಪಂಡದು ಕರಿನ ಕೆಲವು ವರ್ಷ ಪಿರಾಕಡು ತುಳುನಾಡ ದೈವಾರಾಧನಾ ರಕ್ಷಣಾ ಚಾವಡಿ ಪಣಪನಂಚೆತ್ತನ ಕೂಟ ಕಟ್ಟಂಡು ಆ ಕೂಟದ ಪ್ರಸ್ತುತ ಅಧ್ಯಕ್ಷರೇರ್ಕೆಂಡ ಗೌರವಾನ್ವಿತ ದೇವರಾಜ್ ಬಾಳ ಆರ್ ನಮ್ಮೊಟ್ಟಿಗುಳೇರಿ ಇನಿತ ಈ ಕಾರ್ಯಕ್ರಮಗೂ ಅರೆಲ್ಲ ಭಿನ್ನಾದಿಗೆ ಇಲೈದ ದೇವರಾಜ್ ಬಾಳ ಮೇರೆನ ಉಡಲದಿಂಜಿದು ಈ ದೈವದ ಕಲ ಕಾರ್ಯಕ್ರಮ ಮೋಕೆಡೆ ಎದ್ಕೊಳೋದಿಲ್ಲ. ಬಂದುಳೇನಕ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ನಿಕಲು ಕರೆಕೊರಲಿ 0 ಸೀದಾ ಪಾತಿರ್ಲೆ ನಿಕುಲು ಈ ವಿಷಯದ ಬಗೆಟೇ ಪಾತಿರ್ಲೆ ಈ ಮುಖೇನ ನಿಕುಲ್ ಕೇನ್ ನಂಚತ್ತನ ಪ್ರಶ್ನೆಗೆ ಸಾಧ್ಯ ಆಯಿನಾತ್ ಉತ್ತರ ಕೊರಪನಂಚತ್ತನ ಪ್ರಯತ್ನ ಇಂಥ ಭಿನ್ನರ ನಮ್ಮಟ್ಟಿಗೆ ಬರ್ಪೇರೆ. ಪದ್ಮರಾಜ್ ಜೈನ್ರೆ ಹಿರಿಯ ಪಿರಿಯ ಹಾಕಲೆ ಕಾಲೊಡ್ದು ನಿಕುಲು ದೈವದ ಚಾಕಿರಿ ಮಲ್ತೊಂದು ಬೈತಾರೆ ನಿಖಿಲ ಮಡತನಡು ನಿಖಿಲ್ನ ದೇವರಿನ ಆರಾಧನೆ ಮಲ್ತೊಂದು ಬರ್ತಾರೆ ಜೈನ ಧರ್ಮದ ಕಟ್ಲೆ ಅನುಸಾರದ ಆರಾಧನೆ ಮಲ್ತೊಂದು ಬರ್ತಾರಲ್ಲ ದೈವದ ಕಟ್ಲೆ ನಿಖಲಿಗೆ ಪರಂಪರಾಗತವಾದ ಬತ್ತನಂಚಿತ್ತಿನ ಒಂಜಿ ವಿಚಾರ ಅಪಗ ಈರು ದೈವದ ಕಲಕ್ ದೈವದ ಪಾತ್ರೆಯಾದ ಬರಿಯರೆ ದಾದ ಕಾರಣ ವಾ ಒಂಜಿ ಮೂಲರ್ತ್ ನಿಖಲ ಹಿರಿಯ ಹಾಕ್ಲಿಡ್ದು ಬತ್ತನವ ಅತ್ತಂಡ ಈರೇನು ದೈವ ಜುಮಾದಿ ಕೈಪತ್ತೊಡ್ಡ ಕಾರಣದಾದ ಆಬಡ್ ಇನಿತ ವೇದಿಕೆಡು ಜಗತ್ತಡು ಆರಾಧನೆ ಮಲ್ಪನಂಚಿನ ಆದಿಮಾಯ ಶಕ್ತಿ ದೇವಿಗೆ ಶ್ರೀಪಾದಗು ವಂದನೆ ಮಲ್ತೊಂದು ಐವೇರು ಧರ್ಮದೈವಲೆಗೆ ಧರ್ಮನು ರಕ್ಷಣೆ ಮಲ್ಪನಂಚಿನ ಧರ್ಮದೈವ ದೇವರನ್ನ ಸಿರಿಮುಡಿக்கு ವಂದನೆ ಮಲ್ತೊಂದು ಇನಿತ ವೇದಿಕೆಡು ಆಗಮವಾದ ದಯಾನಂದ್ ಕತ್ತಲ್ ಸರ್ ನಮ್ಮನ್ನು ಇನಿತ ದಿನ ಲೆತ್ತನ ಪೊರ್ತುಗು ದಯಾನಂದ್ ಕತ್ತಲ್ ಸರ್ಗಳು ನಮ್ಮನ್ನು ವಂದನೆ ಮಲ್ತೊಂದು ಅಂಚೆನೆ ದೇವರಾಜ್ ಬಾಲಿಗೇರ್ ದೇವರಾಜ್ ಸಂಸಾರಗಳ ಇನಿತ ದಿನಕ್ಕೆ ಈ ವೇದಿಕೆಡು ಆಗಮ ಪ್ರಕಾರ ನಮ್ಮ ಒಂಜಿ ಚಾವಡಿಗೆ ಬತ್ತದ ಉತ್ತುನಂಚಿನ ಪೊರ್ತುಡು ಇರೆಗಳ ಸೊಲ್ಮೆನ ಸಂದ ಒಂದು ಈ ದೈವ ದೇವರನ್ನ ಕಟ್ಟು ಪ್ರಕಾರ ಎಂಕಲ್ನ ಎನ್ನ ವಂಶದ ಪರಂಪರೆಡು ಅನಾದಿ ಪೂರ್ವಡು ಎಂಕಲ್ನ ಮನೆತನಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ದೈವ ಧೂಮಾವತಿ ಅಂಚೆನೆ ಎಂಕಲ್ನ ಈ ದೈವದ ಒಂಜಿ ನರ್ತನ ದೈವದ ಒಂಜಿ ನಮ್ಮ ದೈವದ ಕರ್ತವ್ಯ ಪ್ರಕಾರವಾದ ದೈವದ ಒಂಜಿ ಈ ಆವೇಶ ದೈವದ ಮುಕ್ಕಲ್ದಿ ಪನ್ಪನಂಚಿನ ಪಾತ್ರ ಅಭಿನಯಗ ಬರೋಣ ಅನಾದಿ ಎಂಕಲ್ನ ಕುಟುಂಬ ಪರಂಪರೆ ಹಿಡ್ದೆ ಬತ್ತನಂಚಿನ ಒಂಜಿ ದೈವದ ಕಲೆ ಇಂಚಿತ್ತಿನ ಈ ಕಲೆಟ್ಲ ಈ ನಮ್ಮ
ಎಂಕಲ್ನ ಅಜ್ಜಿಯರು ಎಂಕಲ್ನ ಅಪ್ಪಾಜಿ ಎಂಕಲೆಗೆ ಬರ್ತದೆ ಅಂಚಿನ ಪುರ್ತು ಎಂಕಲೆಗೆ 1993 ಎಂಕ್ ದೈವದ ಎಣ್ಣೆಂಡು ನೆರೆದು ದುಂಬಿಯನ್ನು ಬೊಂಬೈಡು 80ನೇ ಇಸ್ವಿಡು ಪೋದಿತ್ತೆ ಆ 80ನೇ ಇಸ್ವಿ ಪೋದಿಪ್ಪನಾಗ ಎಂಕ್ ಒಂಜಿ 2-3 ವರ್ಷದಲ್ಲೈ ಎಂಕ್ ದೈವದ ಆವೇಶ ಬರೊಂದಿತ್ತಂಡು ಅಲ್ಪ ಆ ಪೊರ್ತುಗು ದೈವದ ಆವೇಶ ಪ್ರಕಾರ ಎಂಚಿನಂದು ಎಂಕ್ಲೆಗಳ ಗೊತ್ತಿಜ್ಜನ್ನ ಪುರ್ತಾಣು ಅಂಚೆತ್ತನ ಪೊರ್ತುಗು ಈ ಕೆಲವು ಕಾಲ ಸಮಯ ಬಂದಾಗ 1993 ಯಾನು ಊರಿಗೆ ಬತ್ತನಪ್ಪ ಎಂಕ್ ಆ ದೈವದ ಊರ್ದ ನೇಮಾಪನ ಸಮಯ ಎಂಕ್ ಕುಲ್ಲರ ಬಂದಿಜ್ಜಾಂಡು ಆ ಪೊರ್ತುಗೆ ಎನ್ನ ಮಿತ್ತ ಆವೇಶ ಅದು ಊರ್ದ ರಾಜ್ಯದ ಕಲಕ್ಕೆ ನಮ್ಮ ಪೋದು ದೈವದ ಕರ್ತವ್ಯಗೂ ನಿಶ್ಚಯ ಆ ಪೊರ್ತುಗೆ ಎಂಕಲ ಹಿರಿಯ ಹಾಕಲು ಅಲ್ಪ ದೈವದ ಚಾಕ್ರಿ ಮಲ್ತೊಂದಿತ್ತರು ಮಲ್ಪನಂಚಿನ ಪೊರ್ತುಗು ದೈವದಲ ಒಂಜಿ ಕಾರ್ಯಭಾಗು ಕೈ ಸೇರಿದು ಬಂತು ಈ ಧೂಮಾವತಿ ಪನ್ಪನಂಚಿನ ಎಂಕಲ್ನ ಕೊಡಂಜ ನುದ್ದಾಲ ಪಟ್ಟೊಡು ಕೊಡಂಜ ಮೇಕಾರ ಕಟ್ಟಡು ಸಾರಳ ದೈವ ಕುಕ್ಕಿನಂತಾಯ ಪನ್ಪನ ದೈವ ನೆತ್ತ ಮೂಲವಾದಿತ್ತನಂಚಿನ ದೈವ ಧೂಮ್ರಾಕ್ಷಸನ ವಧೆ ಮಲ್ತನಂಚಿನ ಶಕ್ತಿ ಧೂಮಾವತಿ ಪನ್ಪುಂಡು ಧೂಮಾವತಿ ಪನ್ಪುನ ಕುಂಬಳೆ ಚಾವಡಿಡು ಪದ್ಮರಾಜಣ್ಣ ಐತ ಬಗಿಟ್ಟು ನಮ್ಮ ಕಥೆತ ಬಗಿಟ್ಟು ಪಾತಿರಗ ನಮ್ಮೊಟ್ಟಿಗೆ ಕರೆಗಾತೊಂದು ನಮಸ್ಕಾರ ಏರು ಪಾತಿರೊಂದೆಲ್ಲರೂ ಉಲ್ತರದು ನಮಸ್ತೆ ಕಾಲ್ ಕರೆ ಏರ್ ಪಾತಿರಂದುಲ್ಲಾರೆ ನಮಸ್ಕಾರ ಯಾನ್ ರಮಲ್ ಶೆಟ್ಟಿಂದು ಪಲ್ಲೆಣ್ಣರೆ ಒಲ್ತರದು ಪಾತಿರಂದುಳ್ಳಾರೆ ಯಾನ್ ಕುಡ್ಲ ಬಿಜೆ ಇದ್ದು ಪಲ್ಲೆಣ್ಣರೆ ನಮ್ಮೊಟ್ಟಿಗೆ ಪದ್ಮರಾಜ್ ಜೈನ್ರುಲ್ಲರೆ ದೈವದ ಕಲಾ ಕಾರ್ಯಕ್ರಮ ದಯಾನಂದನಡು ಒಂಜಿ ಕೇಂದ್ರ ಇತ್ತಂದು ಪನ್ಲೆ ಪನ್ಲೆಣ್ಣ ಎಂಕ್ ಒಂಜಿ ಪ್ರಶ್ನೆ ಕೇಂದ್ರ ಇತ್ತು ಎಂಜಿನ ಬಂದ ಯಾನ್ ಹಳೆ ಕಾಲದೆ ಪನ್ಲೆ ಅಲ್ಪ ಎಂಕಲ್ನ ಒಂಜಿ ರಕ್ತೇಶ್ ನಿಕುಲು ಅಣ್ಣರೆ ಇರ್ನ ಟಿವಿದ ವಾಲ್ಯೂಮ್ ನಂತರು ಎಲ್ಲೆ ಮಲ್ಪರೆ 5 ಕಾಲ್ತನ ಸರಿಕೆ ನಾಗನಿತ್ತು ಐತಪುರ ಮಲ್ತ ಶೆಟ್ರೆ ಈರ್ನ ಟಿವಿದ ಒಂಜಿ ವಾಲ್ಯೂಮ್ ಎಲ್ಲೆ ಮಲ್ಪರೆ ದಯ ರಕ್ತೇಶ್ವರಿಗೆ ಎಂಕುಲು ಸ್ಥಾನ ಕಟ್ಟದು ಅಣ್ಣರೆ ಒಂಜಿ ಈರ್ನ ಪಾತ್ರದ ಈರ್ನ ಟಿವಿದ ವಾಲ್ಯೂಮ್ ನಂಚೂರು ಎಲ್ಲೆ ಮಲ್ಪರ ಮಲ್ತೆ ಟಿವಿದ ವಾಲ್ಯೂಮ್ ನೀರು ಎಲ್ಲೆ ಮಲ್ತ ಜಡ ಒಂದು ಕೇನೋಡ ಪನ್ಲೆ ಇತ್ತ ಎಂಜಿನ್ ಓದ್ತುಂಡೆ ಎಂಕುಲು ರಕ್ತೇಶ್ವರಿನ ಒಂಜಿ ಸ್ಥಾನ ಮಲ್ತ 5 ಬೊಕ್ಕ ಅಲ್ಪರ್ದೆ ಅಕುಲ್ ಬಂದೇರು ಹರೇಕಾಲ ಒಂದು ಅಂದು ಗೊತ್ತಾಂಡು ಒಂದು ಒಂಜಿ ಗುಳಿಗೆಯನ್ನು ಮಿತ್ತಿತ್ತಿನ ತಿರ್ತಕಂತ ಇತ್ತೇರು ಅಂಚ ಅವು ಎಂಕ್ಲೆಗ್ ಒಂಚೂರು ಕನ್ಫ್ಯೂಸ್ ಅಂದು ಎಂಕ್ಲೆಗ್ ರಕ್ತೇಶ್ವರಿ ಬಂದ ಅವು ಗೊತ್ತಾತಿಜ್ಜಿ ಆರು ಕಲಿಕೆ ಅಂದು ಬಂದ ಪೊಂಜು ಒಂದು ಗೊತ್ತಾತಿಜ್ಜಿ ಪಂಡ ಮದ್ನೆ ಅಂದಿನ ಒಂದು ಎಂಕುಲು ಕರೆಮಣಿ ಒಂಜಿ ಕೊರಿಯ ಐಕ್ ತವ ತಪ್ಪಾತಂದೆ ಎಂಕಿರು ಅಂದಜಾಯ್ಜಿ ಗುಳಿಗನ ಕಣತ್ ತೀರ್ಥ ಕಣತ್ ಏರ್ಬಂಡ್ ಪನೇರು ಅವು ಬೊಕ್ಕ ಮಲ್ತೀನಿ ಲಕ್ಕೇಶ್ವರಿನ ಸಾನ್ನಿಧ್ಯ ಮಲ್ತೇರು ಅದಾಗ ಪೂರ ಕೊರಿಯರು ಮತ್ತನ ಒಂದು ಅಷ್ಟಕ್ಕೆ ಮತ್ತೆ ಕೊರಿಯರು ಅದಾಗ ಮತ್ತೆ ಕೊರ್ನಾಗ ಎಂಗ್ಲಿಗೆ ಗೊತ್ತಾತಿಜಿ ಎಂಚಿನ ಕೊರಿಯರು ಐಟ್ ದಾಲ ಉಂದಾಪುನ ಗುಳಿಗನ್ ಒಲ್ಪಟ್ ಕಂದಿದ ಎಂಗ್ಲಿಗೆ ಗೊತ್ತಿಜ್ಜಿ ಅತ್ ಎಂಚಿನ ಕೊರಿಯರು ರಕ್ತೇಶ್ವರಿಗೆ ಒಂಜಿ ಕರೆಮನಿ ಅವು ಎಂಕಲ್ನ ಫ್ಯಾಮಿಲಿ ಇದೆ ಆರೇಕಾಲದ ಫ್ಯಾಮಿಲಿ ಇಡದೆ ಕೊಡ್ತೀನಿ ಅಂಚ ಐತಿದಲ ದೋಷ ಉಂಡ ಅತ್ತೆ ದೈವಗು ಕರಿಮಣಿ ಕೊರ್ನೆಟ್ ದೋಷ ಉಂಡಂದ ಅತ್ತ ಗುಳಿಗನ ಕಂತಿನೆಟ್ ದೋಷ ಉಂಡಂದ ಗುಳಿಗನ ಪೊಸತ್ತಾದ ನಂಬಿನವ ಅಂದ್ ತೀರ್ಥ ಕಂತಿನ್ಗೆ ಅವು ಗೊತ್ತು ಎಂಕ್ಲೆಗೆ ತಿತ್ತಿನವೇನು ತೀರ್ಥಕನತೆ ನಂಬೀರು ಅಂತೆ ನೇ ನಿಕುಲ ದೈವನು ನಂಬುನಗ ವಾ ರೀತಿ ನಂಬುದರೆ ನಿಕುಲು ಐಕ್ ನಿಕುಲ ಪ್ರಶ್ನೆ ಕೇಣ್ತ ನಂಬುನವ ಅತ್ತಂಡ ನಿಕುಲು ಪುರ ಒಟ್ಟಾದ ನಂಬುನವ ಪದ್ಮರಾಜರೇ ಅವಳೊಂಜಿ ಪ್ರಶ್ನೆ ರಕ್ತೇಶ್ವರಿ ದೈವನ್ ನಂಬುದೇರು ಲಕ್ಕೇಸರಿನ
ಅಲ್ಲಿಗೆ ಕರಿಮನಿ ಮಲ್ತೆರಿಗೆ ಬೊಕ್ಕ ಆಭರಣ ಮಲ್ತೆರಿಗೆ ಅವು ಪೂರ ಸರಿಯ ತಪ್ಪುವ ಬೊಕ್ಕೊಂಜಿ ಗುಳಿಗನ ಮಿತ್ತಿತ್ತಿನ ಗುಳಿಗನ ತೀರ್ಥಗಣತೆರಿಗೆ ಒಂದು ಸರಿಯ ತಪ್ಪು ಅಂತ ಕೇಳಂತೇಳಿ ರಕ್ತೇಶ್ವರಿಗೆ ಕರಿಯಮಣಿ ಆದಿಪ್ಪು ಅರು ತರೆಮುಡಿ ಎಂಚಿನ ಪಂಡ್ಲೆ ಕಾಂಡು ಎಂಚಿನ ಬೊಳ್ಳಿ ಬಂಗಾರದ ವಸ್ತು ಕೊರಂಡಲ ಅವು ಆ ದೈವದ ರಕ್ತೇಶ್ವರಿನ ಸೌಂದರ್ಯಗೂ ನಮ್ಮ ಅಲಂಕಾರ ಮಲ್ತದ್ದು ಐತ ಪೊರ್ಲು ನಮ್ಮ ತೂಪನಕ್ಕೆ ತೊಂದರೆದಲ್ಲ ಇಜ್ಜಿ ದೈವ ದೇವರ ಕೊರಲಿ ಗುಳಿಗನ ಜಾಗ ಸ್ಥಾನಮಾನ ವ್ಯತ್ಯಾಸ ಮಲ್ತಂಡ ಅವು ಪ್ರಶ್ನೆ ಚಿಂತನೆ ತೂದೇನು ಮಲ್ಪುಡ ದೈವನು ಒಂಜಿ ಕೊಡಿದು ಒಂಜಿ ಕೊಡಿ ಕೊನಪುಂಡ ಐನ ವ್ಯತ್ಯಾಸ ಮಲ್ಪುಂಡ ಐತ ದೈವದ ಬಗ್ಗೆನೇ ಪ್ರಶ್ನೆ ಚಿಂತನೆ ಐನ್ ತೂದು ತೆರಿಯೊಂದ ನಿರ್ಮಾಣ ಮಲ್ಪ ನಿರ್ಮಾಣ ಅವು ಎಂಚ ಮಲ್ತದಿತ್ತರ ವಾಕ್ಲೆ ಪೂರ್ವಿಕರು ಒಂಜಿ ಭಕ್ತಿ ಆ ರೀತಿಯ ದೋಷದ ಅಲೆಜ್ಜಿ ಕನಪುನಂಚೆತ್ತನ ದೋಷದ ಅಲೆಜ್ಜಿ ಕ್ರಮವಲ್ಲಿ ಅಂಡ ಚಿಂತನೆ ದೈವಡಕ್ಕೆ ನೋಡು ಹೊಸತ್ತಾದ ಸ್ಥಾನ ನಮ್ಮುಂಡ ಆಪುಂಡ ಇಜ್ಜ ಆ ಜಾಗ ಅಂತ ಈ ಜಾಗದ ವ್ಯತ್ಯಾಸ ಅದನ್ನು ಸರಿಯಾದ ತೆರಿಯೊಂದು ವಿಮರ್ಶೆ ಮಾಡ್ತದೆ ನಂಬುಡು ಅತ್ತ ಅವಿನ ಆತು ಮಲ್ಪನಾಗ ವಿಮರ್ಶೆ ಮಲ್ಪನ್ನೆ ಮಲ್ತದಿಪ್ಪೈರು ಅಪ್ಪಂಡ ಅವಲಿಪ್ಪುನು ಹೋಗೆಂಡ ಬೊಳ್ಳಿ ಬಂಗಾರಡು ಕರಿಮನಿ ಒಬ್ಬರ ಕೊರನ ತಪ್ಪಗೆಂಡ ಅವು ಸರಿ ಸರಿ ಆಭರಣ ಅಕಲ್ಲ ಭಕ್ತಿಡು ಅಕ್ಕಲಿಗೆ ಎಂಚಿನ ಇಷ್ಟ ಉಂಡ ಇನ್ನು ದೈವ ದೇವರೇ ಒಪ್ಪಿಸವಲ್ಲಿ ಸರಿ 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 ಪದ್ಮರಾಜರು ಈ ರೀತಿ ಪಂಡರು ಜುಮಾ ದಿನ ಕುಂಬಳೆ ಸೀಮೆದ ಒಂಜಿ ಕಟ್ಟದ ಒಂಜಿ ತೆರಿಪಾಲೆ ನಮ್ಮ ಕುಂಬಳೆ ಒಂದು ಧೂಮಾವತಿ ಪನ್ಪಿನ ತುಳುನಾಡ ಪರಶುರಾಮ ಸೃಷ್ಟಿಡ್ ಧರ್ಮ ಅಧರ್ಮ ಅನಗ ಧರ್ಮ ರಕ್ಷಣೆಗೋಸ್ಕರ ಆದಿಮಾಯಾ ಶಕ್ತಿ ಅನಂತ ಅಸುರನಕಲ್ನ ಸಂಹಾರ ಮಲ್ತದು ಜನಸಾಮಾನ್ಯಗ ಸುಖಕ್ಕೋಸ್ಕರ ಜನಜಾಗಲನ ಅಭಿವೃದ್ಧಿಗೋಸ್ಕರ ಈ ಅಸುರ ರಾಕ್ಷಸರನಕಲ್ನ ಧ್ವಂಸ ಮಲ್ತಿನಂಚಿನ ಶಕ್ತಿ ಧೂಮ್ ರಾಕ್ಷಸ ಮರ್ದಿನಿ ಧೂಮಾವತಿ ಪನ್ಪುಂಡು ಈ ಧೂಮಾವತಿ ಆ್ಯಕ್ಚುಲಿ ಉತ್ತರ ಭಾರತಡ್ ಕಾಶಿಡ್ ಇತ್ತನಂಚಿನ ಒಂಜಿ ಶಕ್ತಿ ಕಾಶಿಡ್ದು ತುಳುನಾಡ ಪರಶುರಾಮ ಸೃಷ್ಟಿಗೆ ಮಿತ್ ಈ ಭೂಮಂಡಲ ಬತದು ಜೋಗಿ ಪುರುಷರ ನಕಲ್ ನೊಟ್ಟುಗಳ ಈ ತುಳುನಾಡು ಬತದು ಐದು ಬೊಕ್ಕ ಸಾರಳಪಟ್ಟ ಸೀಮೆರ್ದು ಶಯನ ಬೈದ್ಯ ಪನ್ಪನಾಯನ ಒಟ್ಟುಗು ಆ ಶಯನ ಬೈದ್ಯನೊಟ್ಟುಗ ದೈವ ಧೂಮಾವತಿ ಪೋದು ಐದು ಬೊಕ್ಕ ಕುಂಬಳೆ ಚಾವಡಿಡು ಕುಂಬಳೆ ಮಾಯಿಪಾಡಿ ಅರಮನೆ ದಕ್ಕಲಿಗೆ ಸಂಬಂಧವೈನ ಕುಂಬಳೆ ಕೋಟೆ ಪನ್ಪುಂಡು ಆ ಕೋಟೆದ ಚಾವಡದ ನಡುಟು ಆ ಸಾನ್ನಿಧ್ಯಡು ಆನಿದ ಕಾಲಡು ದೊಂಪಪಾರ್ ದೊಂಪದ ಬಲಿ ಕೊರ್ಪುನಂಚಿನ ಸಮಯಡು ಅಲ್ಪ ಅರಸು ದೈವನು ಸತ್ಯಧರ್ಮನು ಶೋಧನೆ ಮಲ್ಪರ ನಿರ್ಣಯ ಮಲ್ತಿಪ್ಪಿರು ಆ ನಿರ್ಮಾಣ ಮಲ್ಪುನಂಚಿನ ಸಮಯಡು ಶಯನ ಬೈದ್ಯ ಪನ್ಪುನಯನ್ ಅಯೇ ಜೀವ ಆಯನ ದಾನ ಆಪುಂಡು ಐದು ಬೊಕ್ಕ ಬಿರ್ಮಾನ ಬೈದ್ಯ ಪನ್ಪುನ ಇಪ್ಪುವೆ ಆ ಬಿರ್ಮಾನ ಬೈದಡ ದೈವದ ಒಂಜಿ ಚಾಕರಿ ಮಲ್ಪನ ಆ ಸಮಯ ಸಂದರ್ಭಡು ಆ ಅರಮನೆದ ಅರಸು ಕೇನ್ಬೆ ನಿನ್ನ ದೈವ ಪನ್ಪಿನೆಟ್ಟು ಶಕ್ತಿ ಎಂಚಿನ ಉಂಡು ಸತ್ಯ ಎಂಚಿನ ಉಂಡು ನನ್ನ ಸ್ತೋಜಾದ ಕುರುಡು ಇಜ್ಜಂಡ ಎಲ್ಲ ಈತ ಒಂಜಿ ಗಳಿಗೆ ಸಮಯದೊಲೆ ನಿನ್ನ ಮರಣ ಆಪುಂಡು ಪನ್ಪುಂಡು ನಿರ್ಣಯ ಅರಸು ಕೊರ್ನೆಂಚಿನ ಪಾತ್ರ ಅಂಚಿತ್ತನ ಪೊರ್ತು ಕುಂಬಳೆ ಚಾವಡಿದ ಅರಸುನ ಸಾನ್ನಿಧ್ಯಡು ಒಂಜಿ ಚೊಂಬುದ ಪಾತ್ರಡು ಆಯ ತನ್ನ ಒಂಜಿ ಶಕ್ತಿನ ಶೋಧನೆ ಮಲ್ಪರೋಸ್ಕರ ಒಂಜಿ ಬಳ್ಳಿದ ಚೈನನ್ನು ಐಕ್ ಪಾಡ್ದು ಬಂದು ಮಲ್ತು ಕುರ್ದು ಬಿಡು ಅಲ್ಪ ಒಂಜಿ ಕುಂಬಳೆದ ನಿರ್ಮಾಣ ಆ ಕುಂಬಳೆದ ಚಾವಡಿಡು ಕೊರ್ನೆಂಚಿನ ಅರಸು ಕೊರ್ನೆಂಚಿನ ವಸ್ತುಡು ಮನದಾನಿದ ಬಲ್ಪುಗು ಆಯೆ ವಿರ್ಮಾನ ಬೈದೆ ಸತ್ಯಡ ಶರಣಾಪೆ ಎನ್ನ ಪ್ರಾಣ ಅಲಕಾಪನಂಚಿನ ಪೊರ್ತು ಅಂಚಿತ್ತನ ಈ ಧರ್ಮ ಸತ್ಯದ ದೈವ ಈ ಎಂಚಿನ ಪಂಡದ ಅರಸುಗು ಶೋಧನೆ ಮಲ್ತು ಕುರುಡು ಪಂಪನಂಚಿನ ನಿರ್ಣಯ ಆಪುಂಡು ಆನಿದ ಮನದಾನಿದ ಆ ಪೊರ್ತು ಸಮಯ ನಿರ್ಣಯನಗ ಆ ದೈವ ಪ್ರೇರಣೆ ಕೊರ್ಪುಂಡಾಗ ಸಪ್ಪನೋಡು ಈ ಅರಸು ಲೆಪ್ಪುನಂಚಿನ ಪೊರ್ತುಗು ಈ ಚೊಂಬುದ ಪಾತ್ರನು ಪೊದದು ಅರಸುಲ್ನ ಎದುರು ಪೋದೇನು ಓಪನ್ ಮಲ್ಪಲ ಅಲ್ಪ ಎಂಚಿನ ಪನ್ಪುಣ ತೋಜಾದು ಕೊರಪ ಪನ್ಪುಂಡು ಅಂಚಿತ್ತನ ನಿರ್ಣಯ ಪ್ರಕಾರ ಆ ಕುಂಬಳದ ಚಾವಡಿಡು ಅರಸುಗು ಆ ಪೊರ್ತುಗು ಆ ಚೊಂಬುದ ಪಾತ್ರಡು ಓಪನ್ ಮಲ್ಪುನಗ ಐಟು ಸರ್ಪೆ ಪಿದೈ ಬರ್ಪುಂಡು ಆತನಗ ಅರಸು ಈ ನಾಗೆ ಸತ್ಯವಾದಿಯನ್ನು ಪಾಡ್ದನತ್ತು ಬಳ್ಳಿದ ಒಂಜಿ ಸರ ಪಾಡ್ದಿನಿ ಈ ನಾಗರೂಪುಡು ಬತ್ತನ ಹಿಡ್ದ ಹತ್ರ ಕುಂಬಳೆ ಚಾವಡಿ ಪನ್ಪುನ ಕಟ್ಟದು ಅರಸು ಚಾವಡಿ ಕಟ್ಟದು ದೈವಗು ಒಪಿಸಾದು ಕೊರ್ಪೆರು ಆತನೇಟ ಅಲ್ಪ ಕುಂಬಳೆ ಚಾವಡಿ ಧೂಮಾವತಿ ಪನ್ಪುನ ಒಂಜಿ ಶಕ್ತಿ ಇಪ್ಪುನು ಈ ಕುಂಬಳೆ ಚಾವಡಿ ಧೂಮಾವತಿ ಕಾಲ ಅಲ್ಪ ಕುಂಬಳೆ ಸೀಮೆ ಅರಸು ದೈವ ಆಪುಂಡು ಕುಂಬಳೆ ಅರಸು ದೈವಾದಿಪ್ಪುನಗ ಕೆಲವೇ ಕಾಲಕ್ರಮೇಣನಗ ಒಂಜಿ ಆಳಿ ಪನ್ಪಿನ ಒರಿ ಮುಸಲ್ಮಾನ್ ಸಂಪ್ರದಾಯದ ಆಳಿ ಬ್ಯಾರಿ ಪನ್ಪುನ ಇಪ್ಪೆ ಆಯ್ ಬಾರಿ ಮಲ್ಲ ಮಂತ್ರವಾದಿ ಆದಿಪ್ಪೆ ಆಯಗ ಕೆಲವೇ ಅನಾರ್ಥಲು ಇಪ್ಪುಂಡು ಭೂಮಿದ ಜನಕಲೆಗೆ ಉಪದ್ರ ಕೊರ್ಪುನಂಚಿನ ಕ್ರಿಯಾಭಾಗ ಇಪ್ಪುನಗ ಅಲ್ಪ ಪಾರಸ್ಥಾನ ಪನ್ಪುನಂಚಿನ ಭಗವತಿ ಕ್ಷೇತ್ರ ಇಪ್ಪುಂಡು ಈ ಭಗವತಿ ಕ್ಷೇತ್ರಡು ಈ ಜುಮಾದಿನ ಈ ಆಳಿ ಬ್ಯಾರಿ ಬಂದು ಮಲ್ತದು ಸಮುದ್ರಗೂ ಚೊಂಬುದ ಕಡ್ಡೆ ಹಿಡ್ದು ಸಮುದ್ರಗೂ ದಕ್ಕದು ಬಿಡ್ಪೆ ಐದು ಕೆಲವೇ ಸಮಯ ಸಂದರ್ಭ ಅನಗ ಕುಂಬಳೆದ ಚಾವಡ್ಡಿತ್ತನಂಚಿನ ಜುಮಾದಿ ಚೊಂಬುದ ಕಡ್ಡೆಡು ಬಂದಿಪ್ಪುನಂಚಿನ ಸಮಯ ಸಂದರ್ಭಡು ಅಲ್ಪ ಪಾರಸ್ಥಾನಡಿತ್ತನಂಚಿನ ಭಗವತಿ ಈ ಆಳಿಬ್ಯಾರಿ ಮಲ್ತನಂಚಿನ ಉಪದ್ರವದ ಹತ್ರ ಆಳಿಬ್ಯಾರಿ
ತನ್ನ ನಿಮಾಜಿ ಮಲ್ಪನಂಚಿನ ಸಮಯ ಸಂದರ್ಭವನಗ ಪೊರ್ಲದ ಒಂಜಿ ಸುಂದರಿಯ ನಂಚಿನ ಸೌಂದರ್ಯನು ಪಣ್ಣ ರೂಪನು ತಾಳದು ತನ್ನ ಆ ಭಗವತಿ ಆಳಿಬೇರಿನ ಸಂಹಾರ ಮಲ್ಪುಣು ಅಲ್ಪ ಪಾರಸ್ತಾನಡು ಇನಿಕಲ ಒಂಜಿ ತಿಂಗೊಲ್ದ ಜಾತ್ರೆ ನಡಪುಣು ಅಲ್ಪ ಭಗವತಿಗಳ ಆಳಿ ಚಾಮುಂಡಿಗಳ ನೇಮ ನೀರಿ ನಡಪುಣು ಈ ಆಳಿ ಚಾಮುಂಡಿ ಪನ್ಪನವೇ ಅವು ಭಗವತಿ ಆದಿಪ್ಪುಂಡು ಈ ಮುಂದು ಧೂಮಾವತಿ ಆದಿಪ್ಪುಂಡು ಧೂಮಾವತಿಲ ಭಗವತಿಲ ಒಂಜಿ ರೂಪ అనಗ ಅಲ್ಪ ಜುಮ್ರಜುಮಾದಿ ಆಪುಂಡು ಆ ಜುಮ್ರಜುಮಾದಿ ಎಂದು ಪನ್ಪನಂಚಿನ ಉದ್ದೇಶ ಬರ್ಪುಂಡು ಕುಂಬ್ಳೆ ಚಾವಿಡ್ದು ಆಯರನಂದನ ಈಯರನಂದನ ಬಂಟ್ವಾಳಪೇಟೆ ಮರಣ ಬಾಲಿಗೆರು ಪನ್ಪನಾದಿಪ್ಪೇರು ಮರಣ ಬಾಲಿಗೆರು ಬಾರಿ ಮಲ್ಲ ವಿದ್ವಾಂಸ ಆದಿಪ್ಪೇರು ದೈವ ನಂಬಿಕೆ ಆದಿಪ್ಪೇರು ಮಂತ್ರವಾದಿ ಆದಿಪ್ಪೇರು ಆರು ಸಣ್ಣ ವೆಂಕಟರಮಣ ದೇವರನ್ನ ದರ್ಶನ ಮಲ್ತದು ಆ ಅಶ್ವತ್ಥ ಮರದ ಪ್ರದಕ್ಷಿಣ ಮಲ್ತಿಪ್ಪುನಾಗ ಆ ನೇತ್ರಾವತಿ ನಡಿಟ್ಟು ಚೊಂಬುದ ಕಡ್ಯ ಮೀಂದೊಂದಿಪ್ಪುಂಡು ಅವು ತಿರ್ತುಬೋಪನ ನೀರಿನ ಮಿತ್ತು ಬರ್ಪುಂಡು ಪಿದಂಬು ಬನ್ನಗ ಒಂದು ದಾನ್ನ ವಿಚಿತ್ರ ಉಂಡು ದಾನ್ನ ಒಂಜಿ ಶಕ್ತಿ ಉಂಡು ಪನ್ಪನಂಚಿನ ಹೊರತು ಆ ಮಂತ್ರವಾದಿ ಆತಿತ್ತನಂಚಿನ ಬಾಲಿಗೆರು ತನ್ನ ಅಶ್ವತ್ಥ ಎರೆನು ನೀರಿಗೆ ದಕ್ಕಬೇರು ಮಂತ್ರದ ರೂಪ ಅದು ಆ ಮಂತ್ರದ ರೂಪಡು ನೇತ್ರಾವತಿ ನದಿಕ್ಕೆ ದಕ್ಕದಿಪ್ಪನಾಗ ಆ ಚೊಂಬುದ ಕಡ್ಯ ಕರೆಕ್ಕ ಆಯ್ತಾ ಸುದತ್ತ ಕರೆತ್ತ ಸೈಡ್ ಬರ್ಪುಂಡು ಆತನಗ ಮೇರ ಚೊಂಬುನು ಪತ್ತದು ತನ್ನ ಅಲ್ಪ ಕೊನ ಬರ್ಪೇರು ಕೊನ ಬತ್ಯಕ್ಕ ಉನೇನು ಯಾನು ಎನ್ನ ಇಲ್ಲಡೆ ಕೊನವರ ಪೂಜಿ ಎನ್ನ ಇಲ್ಲ ದೇವರನ್ನ ಆರಾಧನೆ ಉಂಡು ಇಂಚಿತ್ತನ ಬರ್ತುಗು ಎನ್ನ ಅನ್ನ ದೋಸ್ತಿ ಆದಿಪ್ಪನೆ ಬಿರ್ಮಾನ ಬೈದ್ಯ ಈ ಬಿರ್ಮಾನ ಬೈದ್ಯನ ಕೆಟ್ಟು ಈ ಚೊಂಬುದ ಕಡ್ಡಿಯನ್ನು ಆಯನ ಕೆಟ್ಟು ಕೊರ್ಪೇರು ಉನೇನು ಜಾಗ್ರತೆ ಮಲ್ಪಲ ಯಾನ್ ಬರ್ಪೆ ಪನ್ ಪಕ್ಕೇನು ಬಾಪಾಗ ಹೆಂಗೆ ಕೊರ್ಲ ಅಂಚಿತ್ತನ ಬರ್ತಾನಗ ಆ ಬಂಟ್ವಾಳಪೇಟೆಡು ಬಾಲಿಗೆರು ಚೊಂಬುದ ಕಡ್ಡಿಯ ಕುರ್ನಿಯನು ಆ ಬಿರ್ಮಾನ ಬೈದೆ ತನ್ನ ಕೈಟ್ ಪತೊಂದು ಆಯಲ ಒಂಜಿ ಮಂತ್ರ ಸಿದ್ಧಿ ಸಾಧಕ ಆದಿಪ್ಪುವೆ ಆ ಪೊರ್ತುಗು ಬಂಟ್ವಾಳಪೇಟೆಡ್ದು ಅಲ್ಪ ಎಲಿಯನಾಲೂರು ಬಂಟ್ವಾಳಪೇಟೆ ಪೊನ್ನಂಬಿಲ ಚಡವು ಪಿಲಿಮುಗೇರ ಬೈಲು ದಂಡದ ಗೋಳಿ ಪನ್ಪುಣು ಅಲ್ಪ ಅರಸು ದಂಡಿಗೆದ ತುಮ್ಮುನಂಚಿನ ದಂಡಿಗೆದ ಆ ಸಾನ್ನಿಧ್ಯಡು ಬುಲ್ಲ ದಂಡಿಗೆ ಕಂಚಿ ದಂಡಿಗೆ ಬಂಗಾರ ದಂಡಿಗೆ ದಂಡದ ಗೋಳಿ ಈ ಸಾನ್ನಿಧ್ಯಡು ಮೂಜಿ ಇಲ್ಲದ ತರವಾಡದ ವಂಶೋಡು ಅಕಲು ಅಲ್ಪ ಒಂಜಿ ಆ ಮಕರ್ ಆಗ ಬಿರ್ಮಾನ ಬೈದಾಗ ಕೊಂಗಿ ಕಟ್ಟುಬೇರು ಮಕರ ಮಲ್ಪೇರು ಅಂಚಿತ ಪುರ್ತನಗ ಬಿರ್ಮಾನ ಬೈದ ಇಂಚಿನ ಮಲ್ಪೆ ಚೊಂಬುದ ಕಡ್ಡಿಯ ಪತ್ತೊಂದು ಪೋದು ಮಿತ್ತು ಕಟ್ಟೆಡ್ಕೊಳ್ಳೋದು ವಚ್ಚಿರ ಬೋಲು ತಿನ್ಪೆ ಆ ಪೊರ್ತುಕು ತನ್ನ ಆಯನ ಕೈಟಿತ್ತು ನಂಚಿನ ಅಂಗಿದ ಕೋಲರ್ನು ಮರ್ತೊಂದು ಬರ್ಪೆ ಮಂತ್ರೋಡು ಪತ್ತೊಂದು ಬನ್ನಾಗ ಆ ಏರು ಮತ ಆಗ ಮಕರ್ ಮಲ್ತಿಪ್ಪರ ಅಕಲ್ನ ಪೊಂಜೇನ ಅಕಲ್ನ ಸೀರೆ ಪುರ ಮಿತ್ತು ಗಾಳಿಗೆ ರಾವರ ಸುರಾಪನು ಒಂದಾದ ಕಲಿಯುಗ ಒಂದಾದ ವಿಚಿತ್ರ ಪನ್ಪಿನಂಚಿನ ಉದ್ದೇಶ ಪ್ರಕಾರವಾದ ಅಲ್ಪ ಆ ಇಲ್ಲದಕ್ಕಲು ಬಿರ್ಮಾನ ಬೈದನ್ ನಾಡೊಂದು ಬರ್ಪೇರು ಬಿರ್ಮಾನ ಬೈದನ್ ನಾಡೊಂದು ಬನ್ನಾಗ ಅಲ್ಪ ಕಟ್ಟೆಡು ಕೊಳ್ಳುದಿಪ್ಪೆ ಕಟ್ಟೆಡು ಕೊಳ್ಳುದು ಬಚ್ಚಿರ ಬೋಲ್ ತಿಂದಿಪ್ಪೆ ಅಲ್ಪ ಆಯನ ಲೆತ್ತದು ಗೌರವಪೂರ್ವಕವಾದ ಲೆತ್ತೊಂದು ಬೋಪೇರು ತೀರ್ಥ ದಂಡೆ ಪನ್ಪುಂಡು ಆಗ ಆ ದಂಡೆಗೆ ಬೋದು ಆಯ ಕಾರ್ಗ ನೀರು ಮೈತದ್ದು ಆಗ ತಮ್ಮನವು ನಸು ಕೊರ್ದು ಪೇರದ ಬೊಳ್ಳಿದ ಗ್ಲಾಸಡು ಪೇರು ಕೊರ್ಪೇರು ಆ ಪೇರು ಕೊರ್ದನಗ ಆ ಇಲ್ಲಡೆ ಅಕಲ್ನ ಎಂಜಿನ ಕಷ್ಟ ಬೋದು ನೊಂಡ ನಿವಾರಣೆ ಆಪುಂಡು ಆ ಅಲ್ಪ ಬಳ್ಳಿ ದಂಡೆ ಪನ್ಪುಣ ನಿರ್ಮಾಣ ಆಪುಂಡು ರಡ್ನೆ ಕಂಚಿ ದಂಡೆ ಅಂತ ಪನ್ಪುಂಡು ಕಂಚಿದ ಪೇರುಡು ಆಯಗ ಪೇರು ಕೊರ್ದು ಆಯಗ ಸನ್ಮಾನ ಗೌರವ ಊಟೋಪಚಾರ ಕೊರ್ದು ಆಯ ಗೌರವ ಸೇರಿದ ಅಲ್ಪ ಆಯಗ ಕಂಚಿ ದಂಡೆ ಪನ್ಪುಣಪುಣು ಐದು ಬನ್ನಗ ಬಂಗಾರ ದಂಡೆ ಅಂತ ಪನ್ಪುಣು ಆ ಅಲ್ಪ ಪೋನಗ ಬಂಗಾರದ ದಂಡೆಡು ಆ ಇಲ್ಲ ಕುಳ್ಳಾದ ಬಂಗಾರದ ಗ್ಲಾಸಡು ಪೇರು ಕೊರ್ದು ಆಯ ಬಿರ್ಮಾನ ವೈದ್ಯನ ಆಗ ಆಶೀರ್ವಾದ ತೊನೆದ್ರ ಬಂಗಾರ ದಂಡದ ಅಪಣಂಚ ದಂಡದ ಗೋಳಿ ಪನ್ಪುಣಂಚಿ ನಿರ್ಮಾಣ ಆಪಣು ಐದು ಬಕ ಕರ್ಮಾಲೆ ಮಾಡ ಪನ್ಪುಣ ಆ ಅಲ್ಪ ಬಿರ್ಮಾನ ವೈದ್ಯ ಕಟ್ಟೆಡು ಕುಳ್ಳಿನಂಚಿನ ಜಾಗ ಕರ್ಮಾಲೆ ಮಾಡ ಆಪುಂಡು ಕರ್ಮಾಲೆ ಮಾಡ ಆವಡ ದುಂಬು ಅಲ್ಪ ಲಿಂಗಾಯತರ ಸಮಾಜದ ಕಲ್ನ ಈಶ್ವರ ದೇವಸ್ಥಾನ ಆದಿಪ್ಪುಂಡು ಅಲ್ಪ 700 ಅಜಿಲ ಸೀಮೆ ಅರಸುಲ್ಲ ಮೂಳಿಕೆದ ಅರಸುಲ್ಲ ದಂಡಿಗೇಡು ಅರಸು ಅಳೆದಂಗಡಿ ಅರಮನೆ ಸಂಬಂಧ ಪಟ್ಟಿನಂಚ 700 ಡಿಪ್ಪೇರು 700 ಅರಸುಲು ದಂಡು ಸಾಮರುಡು ಇಂಚಿ ಬರ್ಪೇರು ಮೂಳ್ಕಿದ ಸೀಮೆಡು ಬನ್ನಗ ಆರ್ನ ರಾಜ ಕಿರೀಟ ಬೆದರ ಪುಂಡೇಳು ತಿಕ್ಕೊಂಡಿಪ್ಪುಂಡು ಅರೆಗೆ ಆಯ್ತ ಗೋಚರಣಿ ಪೂಜಿ ಬತ್ತಿನ ಕೆಲಸ ಜಯ ಆಪುಂಡು ಪಿರಪುನಗ ಕಿರೀಟ ಆರ್ನ ಬೆದರ ಪುಂಡೇಳಿ ತಿಕ್ಕೊಂಡಿಪ್ಪುಂಡು ಒಂದಾದ ಕಲ್ಜಿಗ ಒಂದಾದ ಮಾಯಾ ಪಂಪಿನ ಶಕ್ತಿಗೆ ಸೋದನ ಅಲ್ಪ ಮಲ್ಪನಗ ಚಿಂತನೆ ಪ್ರಶ್ನೆ ಊರು ಲೆತ್ತದು ಚಿಂತನೆ ಮಲ್ಪಿರು ಆತನಗ ಭಾರಿ ಮಲ್ಲ ಒಂಜಿ ಶಕ್ತಿ ಬಿರ್ಮಾನ ಬೈದೆ ಕೊಣಬಹುದು ನಂಚಿನ ಜುಮ್ರಜುಮಾದಿ ಉಂಡು ಪನ್ಪುಣು ಆ ಜುಮ್ರಜುಮಾದಿ ಪನ್ಪುನ ಶಕ್ತಿ ಅಲ್ಪ ಆರಾಧನೆ ಮಲ್ತಿಪ್ಪುಜಿರು ಆ ಚೊಂಬುದ ಕಡ್ಡಿಯಡಿಪ್ಪುಂಡು ಚೊಂಬುದ ಕಡ್ಡಿಯಡಿಪ್ಪುನಗ ಈ ಶಕ್ತಿ ಪನ್ಪುನಕ್ಕೆ ಅಲ್ಪ ಅಜಿಲ ಸೀಮೆ ಅರಸುಲು 14 ಮುಡಿಯರ್ದ ಉತ್ತರಂಬೋಳಿ ಜಾಗ ಕೊರ್ದು ಮಾಡಕಟ್ಟಾದ ದೈವನು ನಂಬುಡು ಪನ್ಪ ನಿರ್ಮಾಣ ಮಲ್ಪೇರು ಅಂಚಿತ್ತನ ಬರ್ತುಗು ಬಾಲಿಗೆರೆ ಗೋಚರ ಆಪುಂಡು ತನ್ನ ಇಂಚಿತ್ತನ ವಸ್ತು ಕೊರತೆ ಆ ವಸ್ತು ಓಲುಂಡು ಕಂಚಿದ ಅದಾದ ಅನ್ಪನ್ಪನ ಬಿರ್ಮಾನ ಬೈದ ನಡೆ ಕೇನೊಂದು ಬರ್ಪೇನು ಈ ಬಿರ್ಮಾನ ಬೈದನ್ ಅಲ್ಪ ಆಯಮಲ್ಪನಂಚಿ ವೃತ್ತಿ ವ್ಯವಹಾರಿಕಡು ಅಮೂರ್ತ್ಯದ ಕೆಲಸ ಕಾರ್ಯ ಪುನಃ ಇಟ್ಟು ಅಭಿವೃದ್ಧಿ ಆದಿಪ್ಪು ಅಂಚಿತ್ತನ ಪೊರ್ತುಗಾಲನ ಸಂಗಡಿ ಆದಿಪ್ಪುನ ಜಾಕೆ ಬೈದೇದಿ ಅಲೆಗೊಂಜಿ ಆಣಮರ್ಲ ಸಂಬಂಧಡು ಆ ಬಿರ್ಮಾನ ಬೈದನ್
ಸಣ್ಣಪ್ಪ ಕೊಚ್ಚದು ಮಂದಪ್ಪ ಕಟ್ಟಬಾರ್ದು ಅಡಿಯಾರ ಉಗ್ಗೆಳ್ಳು ಪಾಡ್ದಿಪ್ಪೇನು ಅಡಿಯಾರ ಉಗ್ಗೆಳ್ಳು ಪಾಡ್ದಿಪ್ಪನಾಗ ಆಯಾ ಬಿರ್ಮಾನ ವೈದ್ಯ ಗುತ್ತಿಪ್ಪುಜಿ ಆ ಬಾಲಿಗೆರೆಗೆ ಗೊತ್ತಾಪುಂಡು ಆರು ಮಂತ್ರದ ರೂಪುಡು ఆయన ಜುವಪ್ಪ ಮಲ್ಪೇರು ಐಕ್ ಆರೆಗ ಆ ಮರಣ ಬಾಲಿಗೆರು ಮರಣನು ಗೆಂದಿನಂಚಿನ ಬಾಲಿಗೆರು ಮರಣ ಬಾಲಿಗೆರು ಅಂತ ಆಪೇರು ಆಯ್ತ ಬಗ್ಗೆ ಪಾತಿರ್ಗ ಭಾರಿ ಪೊರ್ಲುದ ಕತೆ ఆయన ತುಂಡು ಮಲ್ಪೇರು ನಿಂಕ್ಲೆ ಬೇಜಾರು ಹಾಕೊಂಡು ಭಾರಿ ಅದ್ಭುತ ಕತೆ ಜುಮಾದಿನ ಅವು ಒಂಜಿ ಸಂಧಿದ ಕತೆ ಒಂಜಿ ಕರೆಗ ತಂದುಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತಿರಂದೆಲ್ಲ ರೋಲ್ತಿರೋದು ನಮಸ್ತೆ ಪನ್ಲೇಂಡ ಕತ್ತಲ್ ಸೊಲ್ರೆ ನಮಸ್ಕಾರ ಗಣೇಶ್ ಶೆಟ್ಟಿ ಅಂದೆ ಕುಟ್ರಾದೆ ಪಾತ್ರ ಪನ್ಲೇಂಡ ಪಕ್ಕ ಪದ್ಮರಾಜ ಜಯಂತಿಗಳ ತೊಲಮೇಲು ದೇವರಾಜರಿಗಳ ತೊಲಮೇಲು ಎನ್ಮಂಜಿ ಪ್ರಶ್ನೆ ಬಂಟೆ ಬೊಕ್ಕ ಪಂಜುರ್ಲಿ ಐಕ್ ದೈವ ದಾದೆ ವ್ಯತ್ಯಾಸ ಬಂಟಗ್ ಬೊಕ್ಕ ಪಂಜುರ್ಲಿ ಪಂಜುರ್ಲಿಗೆ ದಾದ ವ್ಯತ್ಯಾಸ ಅಂದ್ ಬೊಕ್ಕ ಅವು ಒಂಜೇನೆ ಹತ್ತು ಬೇತೆ ಬೇತೆ ಸರಿ ಸರಿ ಎಡ್ಡೆ ಪ್ರಶ್ನೆ ನೆಕ್ ಉತ್ತರ ಕೊರಕ ಸೊಲ್ಮೇಲೆ ಇರಿ ಕರೆ ಮಲ್ತಿನೆಕ್ ಪದ್ಮರಾಜಣ್ಣ ಕತೆ ಮರಣ ಬಾಳಿಗೆರ್ ನಡೆವರೆ ಮುಟ್ಟ ಬತ್ತುಂಟುಂಡು ನಂಗೆ ಅಂದ್ ಮರಣ ಬಾಳಿಗೆರ್ ನಾವು ಇತ್ತೆಲ್ಲ ಜುಮ್ರ ಜುಮಾದಿಗೆ ಅಲ್ಪ ಅಜಿಲ ಸೀಮೆಡ್ ಅಲ್ಪ ಬಾಲಿಗೇರ್ನ ಪನ್ಪನ ಓಮದ ಪದವು ಸೀಮೆಡ್ ಅಧಿಕಾರದ ವೈನಿತ್ಯನ ರಾಜನ್ ದೈವನೇ ಜುಮ್ರ ಜುಮಾದಿ ಆದಿಪುಂಡು ಆ ಜುಮ್ರ ಜುಮಾದಿ ಅಲ್ಪ ಕಲೆ ಕಾರಣಿಗೆ ಆ ಮರಣ ಬಾಲಿಗೇರದ ಹತ್ರ ದೈವ ಮೆರೆಪುಂಡು ಬಿರ್ಮಾನ ಬಾಯ್ದನ ಆ ವಂಶದ ಒಂಜಿ ಪುರಪ್ಪುನು ಅಲ್ಪ ಶಾಶ್ವತವಾದ ನಡಪಲೆಗ ಆ ದೈವ ದೇವರ ಅನುಗ್ರಹ ಅಂಚ ಇತ್ತೆ ಒಂಜಿ ಬಾರಿ ಪೊರ್ಲದ ಪ್ರಶ್ನೆ ಕೇಂದಿರಿ ಪಂಜುರ್ಲಿ ಬೊಕ್ಕ ಬಂಟೆ ನೆಟ್ ವ್ಯತ್ಯಾಸದಾದ ಆವಡ್ ದೈವ ದೇವರನ ಒಂಜಿ ಅನುಭವಡು ಎಂಕ್ಲೆ ತೆರಿನೈನು ಎಂಕ್ಲು ಈ ವೇದಿಕೆಡ್ ಪಂಡ ಸಾಧ್ಯ ಅಂಚಿತ್ತಿನ ಬರ್ತುಗು ಈ ಜುಮಾವತಿ ಪನ್ಪನ ಈ ತುಳುನಾಡ ಪರಶುರಾಮ ಸಿಸ್ಟಡ್ ಮಾತಾ ಪರಂಪರೆ ಇರಲ್ಲ ಮಾತಾ ಕುಟುಂಬ ತರವಾಡು ಸಂಸಾರ ಆರಾಧನೆ ಮಲ್ತನಂಚಿನ ದೈವ ಅಂಚನೆ ಗುತ್ತು ಮನೆತನ ರಾಜ ಬರುಳ್ಳ ಆರಾಧನೆ ಮಲ್ಪನಂಚಿನ ಶಕ್ತಿ ದೈವ ಒಂದು ಧೂಮಾವತಿ ಪನ್ಪಿನ ಒಂಜಿ ಆದಿಮಾಯ ಆದಿಶಕ್ತಿ ದೇವಿನ ಒಂಜಿ ಸ್ವರೂಪನೇ ಧೂಮ್ರಾಕ್ಷಸ ಮಲ್ತನ ಧೂಮಾವತಿ ಈ ಧೂಮಾವತಿ ಪನ್ಪನ ಕನ್ನಡದ ಅಂಶ ಜುಮಾದಿ ಪನ್ಪನ ತುಳುವರ್ಡದ ಅಂಶ ಈ ಧೂಮಾವತಿ ಮುಲ್ಪ ದೇವಪೂಂಜೆ ಪನ್ಪನಂಚಿನ ಆ ವ್ಯಕ್ತಿನ ಆಯ ಅಡಸ್ಥಾನಡು ಆ ಸಾನ್ನಿಧ್ಯೋಡು ಆ ಮನೆತನಡು ದೇವಪುಂಜನ ಹಿರಿಯಾಕಲು ಗುತ್ತದ ಬಂಟೆ ಆದಿಪ್ಪೇರು ಆಯ್ತಾ ಆ ಕತೆ ದೇವಪುಂಜನ ಕತೆ ಬರ್ಪುಂಡು ದೇವಪುಂಜ ದೇವಪುಂಜೆ ಒಲಿದು ಬರ್ತದೆ ಅವಳು ಕಾಂತಿರ್ ಜುಮಾದಿ ಆದ ಬರ್ಪುಂಡು ಅವು ಕತೆ ಮಾತ ಗೊತ್ತುಂಡು ಅಂತ ಮೂಲ ವಿಷಯದ ಅದಕ್ಕೆ ಉಂಟ ಬಂಟೆ ಬೊಕ ಪಂಜುರ್ಲಿ ಒಂದು ಒಂಜೆನ ಬೇತೆನ ಬಂಟೆ ಪನ್ಪನಂಚಿನ ಹೆಚ್ಚು ಒಂಜಿ ಶಬ್ದ ತುಳುನಾಡು ವ್ಯತ್ಯಾಸ ಆದುಂಡು ಜುಮಾದಿನ ನಿರ್ಣಯ ಪ್ರಕಾರವು ಬಂಟೆ ಬಂಡ ಇಂಬೇನೆ ದೇವಪುಂಜೆನೆ ದೇವಪುಂಜೆನೆ ಬಂಟೆ ಆದಿಪ್ಪುನು ಈ ಬಂಟೆ ಪನ್ಪನ ಪೂರ್ವ ಜನ್ಮೋಡು ಆ ವ್ಯಕ್ತಿಯ ಒಂಜಿ ಹತ್ತು ಶಕ್ತಿ ಆದಿಪ್ಪುವೆ ಶಕ್ತಿ ಆದಿತ್ತನಂಚಿನ ಒಂಜಿ ವಂಶನೇ ಆ ವ್ಯಕ್ತಿ ಆಪೆ ಆ ವ್ಯಕ್ತಿಯೇ ಧೂಮಾವತಿ ಆ ವ್ಯಕ್ತಿನ ಆಯನ ಕಾರಣ ಕರ್ಮ ಬಾಧಕಡು ಆಯನ ನಿವಾರಣೆ ಮಲ್ತದ ಅಲ್ಪ ಜುಮಾದಿ ಬಂಟೆ ಪನ್ಪನ ನಿರ್ಣಯ ಮಲ್ತಿಪ್ಪು ಐತೈತೆ ಉಯಿರ್ನ ಒಂಜಿಗ ಮಾರ್ಗೆಲ್ಡ್ ಇರು ದೇವಪುಂಜನೇ ಬಂಟೆ ಆಯನ ರುಂಡ ಕಡ್ತದು ನಮಕ್ ಮೂಲು ಉಳ್ಳಾಳ ಬಕ್ಕ ಮುಲ್ಪ ಅವಳು ನಮ್ಮನ ಆಯನ ರುಂಡ ಕಡಪುನು ಅವಳು ಗೆಂದ ಪುದ ಪುದ ಒರುವಾದ ಆಯನ ರುಂಡ ರಟ್ಟಾಯಿ ಅಂದ್ ಅಂದ್ ದೇವಪುಂಜೆ ಅಂದ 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 ಆ ಕ್ರಮ ಅಂದ್ ನಮ್ಮ ತೂಪ ಅಂಚ ಇತ್ತೆ ಆ ಬಂಟೆ ಪಣ್ಪನಂಚಿತ್ತಿನ ಇರು ದೇವಪುಂಜೆ ಅಂತ ಬಣ್ಪರೆ ಅಂಡ ಹೆಚ್ಚಿನ ಕುಲು ದಾದ ಬಣ್ಪೇರಿಗೆಂಡ ದೈವದ ನುಡಿ ಕಟ್ಟಡ ಪಂಜುರ್ಲಿನೇ ಬಂಟೆ ಬಣ್ಪೇರು ನಮ್ಮ ಬೆಂಜಾಂದ ಪದ ಉಡು ಬತ್ತದು ಆಯಗಳ ಪಂಜುರ್ಲಿಗಳ ಜುಮಾತಿಗಳ ಭೇಟಿಯಾದ ಅವಳು ಬೆಂಜಂದ ಪದ ಉಡು ಬಂಟ ಮೊಳೆನ ಪೊಣ್ಣ ರೂಪೋಡು ಬತ್ತೇನಂಚತನ ಜುಮಾದಿಗೆ ಮರ್ಲಿ ಅಂಚಾದನಗ ಜುಮಾದಿನ ಮಾಯೋಡು ತೆರಿದಾನಗ ಜುಮಾದಿ ಅವಳು ಬಂಟನ ತನ್ನ ಬಲತಗೈತ ಬಂಟೆ ಮಲ್ತೊಂಡೆ ಪಂಜುರ್ಲಿನ ಈ ದೇವಪುಂಜನ ಕತೆಟ್ಟು ಪೊಂಡ ಖಾಲಿ ಜುಮಾದಿನ ಒಟ್ಟಿಗೆ ಎತ್ತಾಯ ದೇವಪುಂಜೆ ಒಂಜಿ ಬಿಡಟ್ಟು ಜುಮಾದಿನ ಒಟ್ಟಿಗೆ ಬಂಟೆ ಆದಿಪ್ಪೆ ಒಂಜಿ ಬಿಡಟ್ಟು ಮುಲ್ಪ ಸಿರಿಕುಲು ಆಲಡಿಡಿತ್ತನಂಚಿನ ಕಬತಾರ್ದ ಕ್ಷೇತ್ರೊಳ್ಳ ಒಂಜಿ ಅಲ್ಲನು ಸಿರಿನ ಮದಿಮ ಆಯ್ನ ಆಯನೇ ದೇವಪುಂಜೆ ಆಯ ಅಲ್ಪ ಕಾರ್ಲದ ಬೇಟೆಗೆ ಸುಲ ನೆಟ್ಟ ಕರ್ತವ್ಯ ಕೆಲವು ಪುನಗ ಲೋಪದೋಷ ಆದ ಅಲ್ಪಲ ಸಿರಿ ಆಯಲ್ನ ಲಾಸ್ಟ್ಗೆ ಸಂಹಾರ ಮಲ್ತದು ಸಿರಿನ ಒಟ್ಟುಗಳ ಆಯ ದೇವಪುಂಜೆ ವ್ಯವಹಾರ ಮಲ್ತದಂಚಿನ ಕತೆಲ್ಲ ಉಂಡು ಅಂಚೆನೆ ಕೋಟಿ ಚೆನ್ನೈರ್ನ ಒಂಜಿ ಮಾನಿ ಬಾಲೆಗೆ ಪನ್ಪನ ಉಂಡು ಆ ಮಾನಿ ಬಾಲೆಲ್ಲ ಮಾಯಮಲ್ತಿನ ಶಕ್ತಿಲ ಜುಮಾದಿ ಅಲ್ಪ ಮೂಲ ಸಾರ್ವತ್ರಿಕವಾದ ಮೇರೆಗೆ ಕೊರ್ಪಿನ ಉತ್ತರ ನಂಡ ನಮಕ್ ಅಧ್ಯಯನ ಮುಖೇನ ತೋನಾಗ
ಪಂಜುರ್ಲಿ ಬಂಟಗ ಪಂಜಿನನೇ ಸ್ವರೂಪದಾಯ ಕೊರಪನೆ ದೇವಪುಂಜ ನರಮಾನ್ಯ ರುಡ್ಡ ಕೊರ್ತಿಜೇರೆ ಅವು ನಮ್ಮ ಅನುಭವ ಪ್ರಕಾರವಾದ ಬಂಟಗ್ ಕುರುಡಾಯಿನಂಚಿನ ಬಂಟೆ ಪನ್ಪನಂಚಿನ ಅಧಿಕಾರ ಒಂಜಿ ಬಡೆಟ್ಟು ಜುಮಾದಿಲ ವರಾಶಕ್ತಿಯಿಂದುಂಡು ಮಲ್ರಾಯ ಜುಮಾದಿಗಳ ಮಲ್ರಾಯನ ಇತ್ತೆ ಒಂದೇನು ತೂವೊಂದು ಪಾನಾಗ ಪದ್ಮರಾಜರೇ ಯಾನು ತೇರಿನ ಮಟ್ಟಿಗೆ ಬಾಕಿ ಜನತೆ ಅಧ್ಯಯನ ಮಟ್ಟಿಗೆ ಅಂಚಿ ಪೂರ ಪೋಂಡ ಮಾತ ಜುಮಾದಿಗೆ ಪಂಜಿದನೇ ಓರು ಪಂಜಿದ ಅವು ವಿಷ್ಣುನ ಮೂಜಿನ ವರಹ ರೂಪ ಆ ರೂಪ ಬೊಕ್ಕೋ ಈರೆಗ ಪಂಜುರ್ಲಿಗ್ಲವ್ವೆ ಬಂಟಗ್ಲವ್ವೆ ಬೊಕ್ಕ ಮಾತೆರ್ಲ ಬಂಡ್ಪನೆ ಬಂಟೆನೇ ಪಂಜುರ್ಲಿ ಪಂಜುರ್ಲಿಯ ಬಂಟೆ ಜುಮಾದಿಲ ಪಂಜುರ್ಲಿಯ ಬಂಡ್ಪನ ಅಂಚೆತ್ತೇನ ಒಂಜಿ ತರ್ಕ ಉಂಡು ಒಂದು ಪುರ ಆಯಾಯ ಪ್ರದೇಶಡು ಆ ಸತ್ಯುಳೆನು ನಮ್ಮೊಂದು ಬತ್ತೇರು ಆ ರೀತಿ ನಮ್ಮ ಕೊನೋಲೆ ಬೊಕ್ಕೊಂಜಿದಾದ ಗೆಂಡ ಈರಿ ಎಂಚಪ ಅಂತುಳ್ಳದು ಈರೊಂಜಿ ಜೈನಾದಿಗೆ ದಾರ ಆಯ್ನೆಟ್ಟ ಹತ್ರ ಈರುಂದೇನು ಧೂಮ್ರಾಕ್ಷನ್ ವಧೆ ಮಲ್ತೊಂದು ಬತ್ತಿನಂಚಿತ್ತೇನ ಧೂಮಾವತಿಯಿಂದ ಬಣ್ಪೇರು ಅಂಡ ಒಂದೇನು ಮುಲ್ತ ಜನಪದಿರದಾದ ಜೀವವರ್ತಿನಂಚಿತ್ತನ ಜುಮಾದಿಯಿಂದ ಬಣ್ಪೇರು ಜುಮಾದಿ ಐಕ ಇರ್ನ ಒವೇ ಸಂದಿಡು ಪಾರ್ದನೊಲಿಡು ಆ ಕತೆ ತಿಕ್ಕುಜಿರೆ ಧೂಮ್ರಾಕ್ಷನ್ ವಧೆ ಮಲ್ತಿನ ಕತೆ ಸಂಧಿ ಪಾರ್ದನೊಡು ತಿಕ್ಕೊಂಡೆ ಸಂಧಿ ಪಾರ್ದನಡು ಪೂರ್ವ ಸಂಧಿಡು ಉಂಡು ಒವೇ ಎಂಗ್ಲ ಈತನೇಟ ವಾಡಿಕೆಡುಪ್ಪುನ ಕಾಂತಿರ್ ಜುಮಾದಿನ ಪಾರ್ದನಡು ಇಜ್ಜಿ ಸರಳ ಜುಮಾದಿನ ಪಾರ್ದನಡು ಇಜ್ಜಿ ಮರ್ಲು ಜುಮಾದಿನ ಪಾರ್ದನಡು ಇಜ್ಜಿ ಜುಮ್ರ ಜುಮಾದಿನ ಪಾರ್ದನಡು ಇಜ್ಜಿ ಜುಮ್ರ ಜುಮಾದಿನ ಪಾರ್ದನ ಒಲ್ತು ಬರಪುನೆ ಇರ್ನ ಜುಮ್ರ ಜುಮಾದಿ ಕುಂಬ್ಳಡ್ದೆ ಬರ್ಪುನ ಕುಂಬ್ಳ ಸೀಮೆರ್ದೇ ಶುರುವಾಪಿನ ಸಾರಳ ಸೀಮೆರ್ದೇ ಬರ್ಪುನೆ ಯಾನ ಆ ಪಾರ್ದನ ಎಂಡ ದಾಖಲೆ ಉಂಡು ಇರು ಕೊಡ್ತನವೆ ಉಂಡು ಅಂಜಾನಗ ಒವೇ ಜುಮಾದಿನ ಪಾರ್ದನದೆತ್ತಂಡ ಧೂಮ್ರಾಕ್ಷನ ವಧೆ ಮಲ್ತನಂಚೆತ್ತಿನ ಜುಮಾದಿ ಬಣ್ಪನ ಒವೇ ನಂಗೆ ಸಂಧಿ ಪಾರ್ದನುಳ್ಳ ತಿಕ್ಕುಜಿ ಸಂದಿಡ್ಲ ತಿಕ್ಕುಜಿ ಮುಂದೆ ನಮ ಜೋಡನೆ ಮಲ್ತೊಂದು ಬತ್ತ ಅವೇನು ತಪ್ಪುಂದು ನಮ್ಮ ಬಣ್ಪಿನತ್ತೆ ಅತೆ ಅವೇನು ತಪ್ಪುಂದು ನಮ್ಮ ಮಲ್ತೊಂಬ ಜೊತೆ ಇತ್ತೆ ಆರ್ನ ಪ್ರಶ್ನೆಗೆ ದಾದೆಗೆಂಡಾಗ ನಮ್ಮ ಒಂಜಿ ಸಮರ್ಪಕವಾಯಿನ ಚುಟುಕುಟು ಉತ್ತರ ಕೊರ್ಪುಂಡ ನಮ್ಮ ತುಳುನಾಡು ಮೂಲವಾದ ಸತ್ಯ ಅಂದ ಆರಾಧನೆ ಮಾಡ್ತಾ ಸತ್ಯ ಆಯನ ನಮ್ಮ ಕುಟುಂಬದ ದೈವ ಪಂಜುರ್ಲಿ ಆಯ ಜೀವವರ್ತಿನೆಟ ಹತ್ರ ಜುಮಾದಿ ಮಲಾರ ಬುಡುಡು ಕಾತಿನೆಟ ಹತ್ರ ಮಲರಾಯೆ ಈ ರೀತಿ ದೆತ್ತೊಂದುಬೋದು ಒಂಜಿ ಅರಸು ಪಟ್ಟುಡು ಆರಾಧನೆ ಮಲ್ತೊಂದೆ ಬತ್ತಿನೆಡ್ದಾವರ ಆಯ್ ಒಂಜಿ ಕೈದಿಗೆ ಇಡುಪಾಡಿಲೆಗೆ ಒಂಜಿ ಅಧಿಕಾರ ಪಡೆಯನಟ ಹತ್ರ ಸರಳಿಗೆ ಅಧಿಕಾರ ಪಡ ಸರಳ ಜುಮಾದಿ ಕಾಂತತ್ತಿ ಕರಿವಲ ಆರಾಧನೆ ಮಲ್ತಿನೆಟ್ಟ ಹತ್ರ ಕಾಂತಿರ್ ಜುಮಾದಿ ಒಂಜಿ ವಂಶನು ನಿರ್ವಂಶ ಮಲ್ತದ ಮರ್ಲು ರೂಪೋಡು ಕಂತಿನ ಮರ್ಲು ಜುಮಾದಿ ಇಂಚ ಪೂರ ಬರ್ಪುನಂಚೆತ್ತನ ಕಟ್ಲೆಲುಂಟು ಅಂತ ನಮ್ಮ ಪನ್ನಲೆ ಖುಷಿ ಅಂಡ್ ಪದ್ಮರಾಜರೇ ದೇವರಾಜಣ್ಣ ತೀರ್ಡ ಈ ತುಳುನಾಡದ ದೈವಾರಾಧನೆದ ಬಗ್ಗೆ ಮಸ್ತ್ ಸಂಘಟನೆ ಮಲ್ತಾರೆ ಮಸ್ತ್ ನಮ್ಮ ಆರಂಭ ನಮ್ಮ ಒಟ್ಟಿಗೆತ್ತ ಮಸ್ತ್ ನಮ್ಮ ಪೂರ ತಿರ್ಗ್ಯ ಈ ದೈವದ ಕಲಟ್ ಮತ್ತು ದೈವದ ಕಲ ಸೀದಾ ಬನ್ನೋಡು ದೈವದ ಕಲಟ್ ಇಪ್ಪನಂಚುತ್ತನ ವ್ಯತ್ಯಾಸದ ಬಗ್ಗೆ ಪೂರ ದಾದ ಪಡ್ಪರಿ ಅವು ಯಾನು ನಿಜವಾದ ಯಾನು ದೈವದ ಕೊಡಿಯಾಡಿಟ್ಟು ಬೆನ್ಪಿನಕಲ್ನ ಅಕ್ಲಿಟ್ಟು ಸಂಘಟನೆಗೆ ಬಂದದ್ದು ಯಾನು ಯಾನು ಎನ್ನ ಬೇತೆ ದೃಷ್ಟಿ ಯಾನು ಆನೆಕ್ಕೆ ಬೈದ್ವಿ ಯಾನೊಂಜಿ ಸಾಧಾರಣ ಒಂಜಿ 100-125 ನಲಿಕೆ ಸಮಾಜದ ಅಕ್ಕಲ್ನ ಇಲ್ಲಡೆ ಪೋದು ಅಧ್ಯಯನ ಮಾಡ್ತದೆ ಅಕ್ಕಲ್ನ ಪರಿಸ್ಥಿತಿ ಎಂಚ ಉಂಡು ಮಾತ್ರ ತೂತು ಯಾನು 5 ಬಕ್ಕ ನಮ್ಮ ಸಂಘಟನೆಗೆ ಬರ್ತೀವಿ ಸಂಘಟನೆದ ತಿಕ್ಕಂಡು ಮಸ್ತ್ ವ್ಯತ್ಯಾಸಲು ಉಂಟು ದುಂಬು ತಗುಲು ನಿಜವಾದಂಡ ದುಂಬು ಎಂಚ ಇತ್ತು ಐಕು ಮಸ್ತ್ ವ್ಯತ್ಯಾಸಲು ಬೈದು ಐಕು ನಮ್ಮ ವ್ಯತ್ಯಾಸ ಮಲ್ತ ಪೋಯ ನನ್ನ ಅವು ಬಲ್ಲಿ ಅಂಚನೆ ಅವನು ಪುಡು ಬಂಡ ಅವು ಆಪುಜಿತ್ತೆ ನಮ್ಮ ಕಾಲು ತಕ್ಕ ಕೋರಾಟು ಮಾಡ್ಬೇಡ ಅಂಚ ಅಂದುಂಡು ಇತ್ತೆ ನಲಿಕೆ ಸಮಾಜ ಆಡು ಪಂಬದ ಸಮಾಜ ಆಡು ಪರವ ಸಮಾಜ ಆಡು ಅತ್ತು ಐಟು ಮಡಿವಾಳ ಸಮಾಜ ಯಾನು ಮಡಿವಾಳ ಅದು ಬಂತೀನಿ ಮಾತಿರಲ್ಲ ಒಂದಂತೆ ಮಸ್ತ್ ಬದಲಾವಣೆ ಕಂದೀರು ಮಸ್ತ್ ಬದಲಾವಣೆ ಕಂದೀರು ಅವು ಕೆಲವರಿಗೆ ಆಪುಜಿ ಪ್ರಾಯದಕ್ಲಿ ನಮ್ಮ ಅಂಚ ತಕ್ಲಿಗೆ ಆಪುಜಿ ಅವು ಒಂದು ಅವು ಅಂಚದಾನೆ ಇಂಚದಾನೆ ಮತ್ತು ಕೆಲವು ಪ್ರಶ್ನೆಯಲ್ಲಿ ಬಾಡುವೇರು ಅಂಚ ನಮ್ಮ ಖಾಲಿ ಕೊಡಿಯಾಡಿಟ್ಟು ಬೆನ್ಪಿನಕಲು ಮಾತ್ರ ಎದುರುಡುಕಲ್ಲು ನಾ ಗೊತ್ತು ಬರ್ಕೆದಾಕಲು ಮುಕುಲ್ಲ ಮಲ್ಪವನ್ನ ಒಂಚೂರು ಆಲೋಚನೆ ಮಲ್ತದೆ ಅಕ್ಕಲಿಗೆ ಬೋಡಾಪಿನ ಕೆಲವರಿಗೆ ಗೊತ್ತು ಪೂಜಿ ಐತ ಬಗ್ಗೆ ನಿರ್ದೇಶನ ಮತ್ತು ಕೊರಿಯರ್ನಂಡ ಒಂದು ಇತ್ತೆ ದುಂಬುದ ಸ್ಥಿತಿಗೆ ಬರುವ ಬನ್ಪಿನ ಅನ್ನೋ ದುಂಬುದ ಸ್ಥಿತಿ ತತ್ತದಿನ ವ್ಯತ್ಯಾಸಲು ಉಂಟು ದೇವರಾಜರೇ ಕೆಲವು ಗುರುತರವಾಯಿನಂಚಿತನ ಒಳ್ಳೆ ವಿಚಾರ ಮಸ್ತ್ ಉಂಟು ಅಂಡ ಯಾನು ಕೆಲವು ಒಂದೆಟ್ಟು ಬನ್ಪೆ ಕೆಲವು ಒಂದು ಜತ್ ಒಂದು ನಮ್ಮ ಕೊಡಿಯಾಡಿ ಪಾಂಡೆಟ್ಲ ಅವು ಮತ್ತು ಕಟ್ಟುಂಡು ಪ್ರಮಾಣ ಐಕೆ ಈತೆ ಆಯ ಮಾತನ್ನು ಬೊಕ್ಕ ಅವು ಇತ್ತೆ ಒಟ್ಟಾರೆ ಬರ್ದು ಒಂದು ಮಲ್ತ ಮಲ್ಪೇರು ಬೊಕ್ಕ ದರ್ಶನದ ಪಾತ್ರೆಟ್ಲ ಒರಿಂಜಿ ದೈವಗೂ ಎಣ್ಣೆ ಕೊರಂಡ ಆ ದೈವಗೆ ಉಂತೊಡಂದಿತ್ತು ದರ್ಶನದೆಟ್ಟು ಇಜ್ಜಿಂದ ಅಂಡ ಅವೇ ದೈವ ಬರ್ಪುಣು ಐತೆ ನಮ್ಮ ಐತೆ ಪ್ರಾರ್ಥನೆ ಮಲ್ಪುಣ ಆಗ ಎಣ್ಣೆ ಕೊಡ್ತೀನಿ ಇಟ್ಟು ಅವೇ ದೈವ ಆ ಒಂಜಿ ಪಂಜೂರ್ಲಿ ಧೂಮಾವತಿಗೆ ಕೊರಂದಾಂಡ
ಧೂಮಾವತಿ ಪಂಜೂರ್ಲಿಗೆ ಉಂತಿ ಅಂದ್ರೆ ಪಂಜೂರ್ಲಿಗೆ ಬರ್ಪಿನ ಧೂಮಾವತಿ ಅಂತ ಪನ್ಪಿನ ಒಂಜಿ ಇದು ನಂಬಿಕೆ ಅಂಚಿನ ಮಸ್ತ್ ವ್ಯತ್ಯಾಸ ಉಲ್ಲ ಆಯ್ಕಾತ ನಮ್ಮ ಅವೇನು ತಿದ್ದುಪಡಿ ಮಲ್ಪರ ಬಂದಾಗ ಇತ್ತೆ ಈ ದೈವದ ಕಲ ಇತ್ತೆ ದೈವದ ಕಲ ಬಂಡಿಟ್ಟಿಗೆ ಮಾತ ವರ್ಗ ಬತ್ತಂಡು ಅಕುಲು ಇತ್ತೆ ಪ್ರಸ್ತುತ ನಮ್ಮ ಮಸ್ತ್ ಚರ್ಚೆರಣೆ ಕೆಂಡ ಮಸ್ತ್ ಕಡೆ ಅಜತತ್ತಿನ ವ್ಯತ್ಯಾಸ ಆದಿಪ್ಪು ಎಂಗಲ್ನ ಪಂಬದ ಸಮುದಾಯಡ್ ನಲಿಕೆ ಸಮುದಾಯಡ್ ಪರವ ಸಮುದಾಯಡ್ ಮುಕ್ಕಲ್ದಿ ಸಮುದಾಯಡ್ ಅತನ ಮಾತ ವಿಭಾಗಡ್ಲ ವ್ಯತ್ಯಾಸ ಆತನ ಈರು ಬಣ್ಪುನ ಕಾಲು ತಕ್ಕ ಕೋಲ ಕಟ್ಟೊಂದು ಬೋಡು ಅಂಚೆನೆ ಪೋಡೊಂದು ಬಣ್ಪನ ಅತ್ತ ಅಂಚತ್ತು ತತ್ತು ದಿನ ಹೋಲ್ಪಂಡ ಇತ್ತೆ ಮಸ್ತ್ ಮಾತೆಗಳ ಮೇಯ್ನ್ ಒಂಜಿ ದೃಷ್ಟಿಪೂರ್ಣ ಬಂದಾಗ ನೇಮ ಕಟ್ಟು ನಕಲು ಅಕ್ಕುಲ ಅಂಚ ಮಲ್ತಿ ಬೆಂಚ ಮಲ್ತಿ ಅವು ಮಲ್ಪೆರೆ ಬಲ್ಲಿತ್ತು ಅಂತೆ ಎಣ್ಣೆದೆ ತೊಂದು ಬರ್ಪಿನ ಹಾಕಲ್ನ ಅವು ತಪ್ಪು ಅವು ಅಂಚಿನ ತಪ್ಪುಲು ಮೊಕ್ಕಲ ಮಲ್ಪೆ ಎಣ್ಣೆದೆ ತೊಂದು ಬಂಡ ಅವಳು ಕೊರ್ಪನೆ ಎಣ್ಣೆದೆ ತೊಂದು ಬರ್ಪನೆ ಈ ಎಣ್ಣೆದೆ ತೊಂದು ಬೈ ವಾ ಎಣ್ಣೆ ಅಂದ ಅರ್ಥ ಎಣ್ಣೆದೆ ತೊಂದು ಬಂಡ ಅಡೆ ಕೊರ್ಪಿನ ಎಣ್ಣೆ ಅವು ಬೇತೇನೆ ಅದಕ್ಕೆ ಬಾರಿ ಪವಿತ್ರತೆ ಉಂಟು ಕಲಿಗಂಗಸರ ಪಡೆದು ಕಲಿಗಂಗಸರ ಬಕ ಬೀಡಿ ಸಿಗರೇಟ್ ಅವು ನೇಮದ ದೈವದ ಅಂದು ಪಾಡಿವಾಗ ಬೀಡಿ ಸಿಗರೇಟ್ ಎಂಕ್ಲೆ ಬೈದು ಮಸ್ತ್ ಬೀಡಿ ಸಿಗರೇಟ್ ವ್ಯತ್ಯಾಸ ದೈವದ ಒಂದು ಬತ್ತಿ ಪಕ್ಕ ನಮ್ಮ ಪದ್ನಾಜಿ ನೆಟ್ಟು ಪೂರ ಅರದಲ ಪಾರ್ದು ಪೂರ ಒಂದು ವಾದ ಬತ್ತಿ ಪಕ್ಕ ಅವು ಅಕ್ಕಲು ನರಮಣಿ ಹತ್ತು ಅಕ್ಕಲು ದೈವ ಅಂದೇನ ಬಂದ್ ಮಾಡು ಅಕ್ಕಲು ದೈವದ ಅಕ್ಕಲು ಅಕ್ಕಲು ಬೀಡಿ ಒಯ್ಪೇರು ಸಿಗರೇಟ್ ಪಾನ್ ಪರಾಕ್ ತಿನ್ಪೇರು ಅಂಚಿನ ಒಂದುಲ ಬೈದು ನಮ್ಮ ನೆಟ್ ಅಂಚಮನ್ ಪೆರೆ ಬಲ್ಲಿ ಅಂಚ ಅವು ಮತ ಅವೇನು ಮತ ಕಟ್ಟು ಪ್ರಕಾರ ಬರ್ಪಿನ ಅಕ್ಕಳು ನಿಖಿಲ್ ನೆಟ್ಟು ಗೊತ್ತುಂಡತೆ ವಾ ಪೊರ್ತುಗು ಎಂಚ ಬರ್ಪಿನ ಅವ್ರು ಬರ್ತದೆ ಎಂಚದೇತನ ಐಕ್ ತಕ್ಕ ಎಂಕುಲ್ ಏರು ಮಲ್ಪವನ ಮುಕುಲ್ಲ ಒಂತೆ ಸಹಕಾರ ಕೊರಡದೆ ಅಕ್ಲೆಲ್ಲ ಒಂಚೂರು ಐತ ಬಗ್ಗೆ ಅಕ್ಲಿಗೆ ಒಂಚೂರು ಒಂದು ಒಂಜಿ ಮರ್ಯಾದೆ ತಗೊಂಡು ಬರ್ಪಿನ ಬತ್ತಿ ಸಾತಿಗೆ ಒಂಜಿ ಅಕ್ಲಿನ ಒಂಜಿ ತೀರ್ಥ ಬಲ್ಲಿ ಅಂಚಿನ ನಮ್ಮ ಪಾತೆರೆ ಕೊಂಚ ಕರೆಗಾತ ನಮಸ್ಕಾರ ಏರು ಪಾತೆರಂದೆಲ್ಲರೂ ಹೊಲ್ತರು ನಮಸ್ತೆ ಸುನಿಲ್ ಒಂದು ಹೋಗಿ ಬಸರಕ್ಕೆ ಪಲ್ಲೆ ಸುಳ್ಳಣ್ಣ ಇತ್ತೆ ಇದು ಪಂಡ್ಲಕ್ಕನೆ ಯಾರೊಂದು ಪಂಡಿರುತ್ತೆ ಒಂಜಿ ದೈವಗೆ ಎಣ್ಣೆ ಕುರಿಬೇಕ ಐಕೆ ಉಂತೋಡು ಬೊಕ್ಕ ಬೇತೆಗ್ಲ ಉಂತರ ಬಲ್ಲಿ ಅಂದ್ರೆ ಇತ್ತೆ ಮತ್ತೆ ಇಂಚಿನ ಬಂದಾಗ ಒಂಜಿ ಆಸ್ಮಲ್ ಪುನನೆ ಒಂಜಿ ಉದ್ಯೋಗ ಆದ್ಬೋದು ನಾನು ಇಂಜ ಬಂದಾಗ ಕಲ್ಲುಟ್ಟಿಗೆ ಎಣ್ಣೆ ದಿದ್ದಾಯಿ ಮಂತ್ರ ದೇವತೆಗಳೇ ಉಂಟುನು ಸತ್ಯ ದೇವತೆಗಳೇ ಉಂಟುನು ಇತ್ತಿನ ಅಂಚೆ ಮತ್ತೆ ಪೂರ್ವ ಉಂಟು ಪುನಃ ಸರಿಯೇ ಸುಳ್ಳಣ್ಣ ಇತ್ತೆ ಒಂಜಿ ಅಕಲ್ನ ಉಲಾಡ ಒಂಜಿ ಕಟ್ಟದಾದ ಮಲ್ತದೇರಿಕೆಂಟ ಪೊಣ್ಣು ದೈವಗೂ ದರ್ಶನ ಉಂತಿನ ಅಕುಲ ಈಗ ಮಾತೆಕ್ಲ ಉಂತುನು ಒಂದು ಅಕುಲು ಒಂಜಿ ಕಟ್ಟು ಮಲ್ತೊಂದೇವಿತ್ತೆ ಅವು ತಪ್ಪತ್ತೆ ಇತ್ತೆ ಕಲ್ಲುರುಟಿಗೆ ಉಂತುನ ಅಕುಲು ಅಕುಲು ಹೊಸಬು ತೊಗುಲು ಉಂತುವೇರೆ ಮಾತೆಕ್ಲ ಉಂತುವೇರೆ ಅಂತ ಅವು ಎಂಚ ಹಾಕೊಂಡು ಇತ್ತೆ ಒಂಜಿ ದೈವ ಇತ್ತೆ ಬೊಕ್ಕೊಂಜಿ ಎಂಚಕೆಂಡ ಸುನಿಲಣ್ಣ ಈ ರಾಜನ್ ದೈವ ಹೊಡಿತೆ ಜುಮಾದಿ ಗುಂತಿನ ಜಾರಂದಾಯ ಗುಂತೆರೆಜ್ಜಿ ಜಾರಂದಾಯ ಗುಂತಿನ ಕೊಡಮಂದಾಯ ಗುಂತೆರೆಜ್ಜಿ ಕೊಡಮಂದಾಯ ಗುಂತಿನಾಯಿ ಇತ್ತೆ ಕೆಲವೊಂಜಿ ದೈವ ಪುಂಡಿತೆ ಕೆಲವು ಕಡೆ ಮೈಸಂದ ಒಂದು ಎಂಚಿನ ಕುಕ್ಕಿನಂದಾಯಿನ ಜುಮಾದಿ ಎಂದು ಬಂಡ್ಪನಂಚಿತ್ತನ ಕಟ್ಲೆ ಪುಂಡ ಒಂಜಿಂದು ಅಪ್ಪಗ ಜೂಮ್ರ ಜುಮಾದಿ ಕುಕ್ಕಿನಂದಾಯಿ ಒಂದು ಒಂಜಿ ಬಣ್ಣಗ ಐಕುಂತು ನಂಚಿತ್ತನ ಉಂಟೋಲಿ ಅವು ತೊಂದರೆ ಇದ್ದಿ ಜಾಂಬನ್ ಪುಣಿಂಜಿನ ಮನ್ನದಿ ಈ ಪುಣ್ಣ ದೈವ ಅಂಡಲ್ಲ ಈಗ ವ್ಯತ್ಯಾಸ ಪುಣತೆ ಒಂಜಿ ಒಂಜಿ ಪುದರ್ದ ಬೆತೆ ಬೆತೆ ದೈವ ಹೊಲ್ತುಲೆ ಅವು ತಪ್ಪು ತೋಜು ಮಂತ್ರ ದೇವತೆ ಶಕ್ತಿಯೇ ಬೇತೆ ಕಲ್ಲುರುಟಿನ ಶಕ್ತಿಯೇ ಬೇತೆ ಅವು ಮುಕ್ಕಲ್ದಿ ಪಾತಿರನಕಲ್ನ ವಿಷಯ ಅವು ಎಂಚೆಗೆಂಡ ಆ ದೈವದ ಕಲಟ ಈತನೇಟ ಒಂಜಿ ಕೆಲವು ಸಮಯರ್ದಿಂಚ ಸುನಿಲಣ್ಣ ಸಾಧಾರಣ ಒಂಜಿ 50 ವರ್ಷದಿಂದ ಆ ಕಟ್ಟು ಮಲ್ತೊಂದು ಬರೊಂದುಳ್ಳೇರು ಮಸ್ತ್ ಸಮಯರ್ದಿಂಚ ಅಕುಲ್ಡೆ ಎಂಚ ನಿರ್ಣಯ ಉಂಡುಗೆಂಡ ಈ ಪೊಣ್ಣು ಬೂತಲೆಗೆ ದರಿಪನಕಲು ಇತ್ತೆ ಪೊಣ್ಣು ಬೂತ ಅಂದ ಅಕುಲು ಎಂಚಿನ ಸೀರೆ ತುತ್ತುದಾಪಿನಂಚಿತ್ತನ ಕೋಲ ಉಂಡು ಅಕುಲು ಅವಿನ ಸತ್ಯದೇವತೆಲ್ಲ ಪೊಣ್ಣು ಬೂತ ಅಂದು ದೇತೊಂದೇರಿ ಮಂತ್ರದೇವತೆ ಲಂಚ ದೇತೊಂದೇರಿ ಕಲ್ಲುರುಟಿನ ದೇತೊಂದೇರಿ ನಂಗೆ ಪೊಣ್ಣು ಭೂತ ಅಂದು ತೋಜುನ ಕಲ್ಲುರುಟಿ ಮಾತ್ರ ಸತ್ಯ ದೇವತೆಗೆ ಅವು ವಾ ಶಕ್ತಿಯಿಂದ ನಂಗೆ ಪ್ರಾಕೃತಿಕ ಶಕ್ತಿ ಸತ್ಯ ದೇವತೆ ಅಕ್ಲೆ ಕುರ್ಮ ದಕ್ಷಿಣ ಎಲ್ಲ ಇತ್ತೆ ಇಂಜಿನ ಬಂದಾಗ ಸುರುಟ ಫಿಕ್ಸ್ ಬಂದದ್ದು 9,000 10,000 ಇಂಚಿನ ಮತ್ತ ಮಲಮಲ್ಲ ಅಮೌಂಟ್ ಈ ಪಾಪದ ನೋಡ್ಕೊಂಡು ಇಂಚ ಮಲಮಲ್ಲ ಇತ್ತೆ ಕಾಲ ಇತ್ತೆ ತುಂಬದಲ್ಲ ಕತ್ತು ಬಕ್ಕೊಂಜಿ ಒಂಜಿ ವಿಚಾರದ ವ್ಯಕ್ತಿಗಳ ದರ್ಶನ ಗೊತ್ತಾನಾಗ ಕೊಚ್ಚಾಂದಿನ ವಿಚಾರನು ಪಾತ್ರಂದು ಹೋಗ್ಬೇರಿ ಸುನಿಲಣ್ಣ ಯಾನು ಇರ್ನ ಒಂಜಿ ಪ್ರಶ್ನೆಗೆ ಯಾನು ನೇರ ಇರೆಗೆ ಉತ್ತರ ಕೊರ್ಪೆ ಬೇಜಾರು ಮಲ್ಪೆರೆ ಬಲ್ಲಿ ದಾದಕೆಂಡ ಇತ್ತೆ ಒಂಜಿ ಸಾರ್ವತ್ರಿಕವಾದ ಇತ್ತೆ ಮೂಲತವಾದ ರಾಜನ್ ದೈವಗ ಮಾತ್ರ ದರ್ಶನ ಬರ್ಪಿನ ಕ್ರಮ ಇತ್ತಂಡ ಐದಕ್ಕೆ ಕ್ರಮೇಣ ಒಂದು ರಾಜನ್ ದೈವಗಳ ಬರ್ಪುನೆ ನರಮನೆ ಮಲ್ತನವು ಮೂಲತವಣ್ಣ ಮೂಲೋಡಿತ್ತನಗೆಂಡ ವೈಕಲ್ ಹೆಜ್ಜಾಂಡ್
ನೇಮ ನಡಾವಳ ವ್ಯವಸ್ಥೆ ಉಂಡು ಐದಕ್ಕೆ ರಾಜಂದಗೆ ದರ್ಶನ ಉಂತನ ಬತ್ತುಂಡು ಐದಕ್ಕೆ ಪೊಣ್ಣು ಬೂತಲಿಗೆ ದರ್ಶನ ಉಂತು ನಂಚಿತ್ತನ ಕ್ರಮಕ್ಕುಲು ಬತ್ತುಂಡು ಅರ್ಥ ಅಂಡೆ ಇದು ಎಂಕಲ್ನ ಕುಟುಂಬೋಡು ಇನಿಕ್ಕಲ ಎಂಗ್ಲ ಕುಟುಂಬ ಅಂಡೆ ಎಂಗ್ಲ ಕುಟುಂಬದಿಲ್ಲಲ್ಲ ಸಜ್ಪಾಡ ಇನಿಕ್ಕಲ ಪೆರತ್ ಮೂಲ ಸಜ್ಪಾಡ ಇನಿಕ್ಕಲ ಕಲ್ಲುಟ್ಟಿಗೆ ಕೋಲತ್ತಂದ ದರ್ಶನ ಉಂತೆರೆಚ್ಚಿ ಎಂಗ್ಲೆಟ್ ಒಂಜಿ ಕಡೆ ತತ್ತದ ಮಲ್ತಿನವೇನೋ ದೋಷ ಅಂದಾದವೇನೋ ಉಂತದ ಯಾನು ಸುನಿಲ ನೇರ ಬಣಪನೆ ಎಂಚಕೆಂಡ ಈ ಒಂಜಿ ವ್ಯವಸ್ಥೆ ಪೊಣ್ಣು ದೈವೋಗು ದರಿಪನಗುಲ ಕುಂತು ನಂಚಿತ್ತನ ವ್ಯವಸ್ಥೆ ಮಲ್ತೊಂಬೈದು ದಿನಗಳು ನಡಪ ಒಂದು ಒಳ್ಳೆಯರು ಅವು ಒಂಜಿ ಚೂರು ನಮ್ಮ ತಪ್ಪುಂದುಲ ಪಣಪಿನತ್ತ ವ್ಯವಸ್ಥೆ ಇಡ್ಬೋತುಂಡು ರಡ್ಡನೆದ ದೀರ್ದಾದ ಗೆಂಡರ ಮಂಡ ಕಾಸು ಬಣಪನವು ಪ್ರಸ್ತುತ ನಮ್ಮ ಬೇತೆ ಬೇತೆ ರೀತಿಯ ಕಾಸು ಖರ್ಚು ಮನ್ಪ ಒಂಜಿ ದರ್ಶನ ಪಾತ್ರಿನಕ್ಲಿಗೆ ಅಕಲ್ ಒಂಜಿ ಕಷ್ಟ ನಷ್ಟ ಸಮಸ್ಯೆలు ಬರಿಪ್ಪುಂಡು ಅಕಲು ದೆತ್ತೊಂಡು ಬೇರೆ ಅವೇನು ನಮ್ಮ ಕೊರ್ಪುನಾಯನ ತಾಕತ್ತದ ಮಿತ್ತುಂಡು ಅಂಚಂದ ಅಕುಲ್ಲ ಅತಿಯಾದ ದಾಂತಿನಕಲ್ಡ ಒತ್ತಡ ಬಾರ್ದು ಮಲ್ಪೆರೆ ಬೆಲ್ಲೆ ಇತ್ತಿನಕ್ಲಿ ಕೊರ್ಪೆರೆ ಅಂಡ ಒಂಜಿ ಅಕೇರಿದ ಪಾತ್ರ ಅವೇನು ಮಾತ್ರ ಏನು ಒತ್ತೊಂಡ್ವೆ ಎಂಚಿನ ಗೆಂಡ ಒಂಜಿ ಕಡೆ ದರ್ಶನ ಉಂಟುದು ನಿನ್ನೆಲ್ಲಲು ಮಾಟ ಮಲ್ದೇರು ಮಾಟೋಡು ಭೂತ ಬೈದುಂಡು ಅವು ನಂಬಿಜಿಂಡ ರಡ್ಡು ಜೀವ ಬೋಪುಂಡು ಮುಜಿ ಜೀವ ಬೋಪುಂಡು ಒಂದು ಅಪ್ಪನಿಲ್ಲಲು ಒಂಜಿ ದೈವ ಉಂಡು ಅಲ್ತಬೋದು ನಿನ್ನ ಮಗಲ ಅವಳು ಉಳ್ಳೇರು ನಿನ್ನೆಲ್ಲೆಡೆಲ್ಲ ಬೊಗ್ಗುದೆ ನಿನ್ನೆಲ್ಲೆಡೆ ಒಂಜಿ ಅಪ್ಪಗೆ 10 ಜೋಗ್ಲಿಂದ 10 ಇಲ್ಲೆಡೆಲ್ಲ ಬೊಗ್ಗುವೆ ಒಂದು ಪೂರ ತಪ್ಪು ಅಂಚಂದು ಆಕಲು ದರ್ಶನ ಮಲ್ಪನಗಲು ಸಂಬಳ ಕೊರ್ಪುನವು ಅವು ದಾದ ಗೆಂಡ ಕೊರ್ಪುನಾಯನ ತಾಕತ್ತು ದೆತೊನ್ನಾಯನಂಚಿತ್ತಿನ ಒಂಜಿ ತಾಕತ್ತು ಆ ಕಷ್ಟ ಐತೆ ಬಣ್ಪನೆ ನಮ್ಮ ಒಂಜಿ ಪೂಜೆ ಮಲ್ತಂಡ ಐತೆ ಖರ್ಚು ಹಾಪುಂಡು ಅತ್ತಂಡ ನಮ್ಮ ಒಂಜಿ ಬೇತೆ ಒಂಜಿ ಆಟ ಗೊಬ್ಬಂಡ ಐತೆ ಖರ್ಚು ಹಾಪುಂಡು ಅತ್ತಂಡ ಒಂಜಿ ಕಾರ್ಯಕ್ರಮ ಮಲ್ತಂಡ ಐತೆ ಖರ್ಚು ಹಾಪುಂಡು ಇತ್ತೆ ಬೇತೆ ಬೇತೆಗೆ ಖರ್ಚು ಮಲ್ಪ ಒಂಜೆ ನಮ್ಮ ದೈವಳ್ಳ ದರ್ಶನ ಬೋಡೊಂದಕ್ಕೇನು ಜಿರತೆ ನಮ್ಮ ಮಲ್ತಿ ಬೊಕ್ಕ ಅಕ್ಲೆ ಸರಿಯಾಯನಂಚಿತ್ತನ ಸಂಬಳ ಕೊರಡು ಪ್ರಸ್ತುತ ಸಂತೃಪ್ತಿ ಆಪಿಲಾಕ ಬೊಕ್ಕ ಅವು ಬಿಸಿನೆಸ್ ಆತಂಡು ಯಾನ ಅವು ಹತ್ತು ಬಣ್ಪಿನತ್ತೆ ಆಂಡ ಯಾನ್ ಬಣ್ಪಿನ ಒವೇ ಒಂಜಿ ಕಾರ್ಯಕ್ರಮ ಮಲ್ತಂಡ ಆಯ್ತು ವಂಚನೆ ಬಲ್ಲಿ ಸತ್ಯ ಧರ್ಮ ನಿಷ್ಠೆ ಸಮಾಜ ಕಟ್ಟೊಂದು ಬೋಡತ್ತಂದೆ ಸಮಾಜ ತೆಟ್ಟ ಆಪಿಲಾಕ ಹಾಳಾವೆರೆ ಬಲ್ಲಿ ಒಂಜಿ ಕುಟುಂಬದ ಆರಾಧನೆ ಮಲ್ಪನಂಚಿತ್ತನ ದೈವ ಕುಟುಂಬದಲ್ಲಿ ಮಾತ್ರ ಇಪ್ಪೊಡು ಒಂಜಿ ಕುಟುಂಬದಲ್ಲೂ ಮಾತ್ರ ಇಪ್ಪೊಡು ಅಂಚನೆ ಬೊಕ್ಕ ಇಲ್ಲಿ ಪರಡವನ ವ್ಯವಸ್ಥೆ ಅವು ತಪ್ಪು ಅವು ಮನ್ಪೆರೆ ಬಲ್ಲೆ ಒವೇ ಕಾರಣಕ್ಕೆ ಎಂಚಿಕೊಂಡು ಒಂಜಿ ದೈವ ಒಂಜಿಲಿತ್ತ ನಾನು ವಾ ದೈವದ ಹಾಳಂದು ಬಣ್ಪೂಜಿ ಒಂಜಿ ದೈವ ಅವು ಕಾಪುನ ದೈವ ಅವಡು ಅವು ನೋಪುನ ದೈವ ಎರೆ ಬಲ್ಲೆ ರಕ್ಷಣೆ ಮಲ್ಪುನ ದೈವ ಅವಡತ್ತಂದೆ ರಡ್ಡೆಂದಪ್ಪೆ ಮೂಜೆಂದಪ್ಪೆ ಎಂಕುಲಂಜಿನ ಒಂಜಿ ಘಟನೆ ನಡತ್ತಂಡು ಒಂಜಿ ದೈವದ ಕಲಟ್ಟು ಪೊಸತ್ತಾದ ಬತ್ತ ಕೇಂದ್ರ ಅವಳು ಇಜ್ಜಾಂಡು ಒಂಜಿ ದೈವ ಅಪ್ಪಣೆ ಗೊರುಂಡು ಪಂಜುಳದ ಅಪ್ಪಣೆ ಗೊರುಂಡು ಒಂದು ಕೈತಳ್ಳೆ ಕುಳಾಯಿದ ಕೈತಳ್ಳೆ ಅಪ್ಪನೆ ಗೊರುಂಡು ಇಜ್ಜೆ ದೈವ ಪಸತ್ತ ಬೈದನ ಇಜ್ಜವೇನು ಬರ್ಪೆನ ಬರ್ಚಿ ಇತ್ತ ಎಂಕುಲು ಈ ದೈವಳುಲ್ಲ ಎಂಕುಲೆ ಕಾತೊಂದು ಬರ್ಪ ಪೂರ ಮಲ್ಪ ಕಟ್ಟಗಡೆಕ್ ಅಕೇರಿದೊಂಜಿ ದೈವ ಬತ್ತಂಡು ಅವು ಸುರತ ಕಟ್ಟದನಗ್ಲು ಬರ್ತಾರೆ ಹಿಡ್ದು ಕಂಡು ಅವು ಇಜ್ಜ ಅವು ಕಟ್ಟನಾಯ ಬಂಡೆನೆ ಅವು ಮಿನಿ ನಂಬಿ ಜರಡ 4 ಜೀವ ದೆಪ್ಪೆ ಅಂತ ಅವೇನು ನಂಬುಜಿಂಡ ಇಮೆ 4 ಜೀವ ದೆಪ್ಪನಿಗೆ ಈ ಪರಿಸ್ಥಿತಿ ಪೂರ ಬರ್ಪುಂಡು ಅವು ಪೂರ ತಪ್ಪು ಹೊರತಾದ ಏತೋ ಪ್ರಾಮಾಣಿಕವಾದ ನಿಷ್ಠೆಡು ನಲಿಕೆದ ಕುಲು ಪರವೇರು ಪಂಬತೇರು ದರ್ಶನದ ಕುಲು ಮೊಗಲು ಪೂರ ಸೇವೆ ಮಲ್ಪೇರೆ ಒಂದು ಪೂರ ಸರಿ ಅಕಲೆಗೆ ಸಂಬಳ ನಮ್ಮ ಬಾಕಿದಕ್ಕೆ ಖರ್ಚು ಮಲ್ಪ ಅಕಲೆ ಕೊರ್ಪನ ಪಡಿ ಸರಿಯಾದ ಕೊರಂಡ ಈರ್ಪನ ಲೆಕ್ಕನೆ ಅಕಲ ಕಂಡೀಷನ್ ಬಾಡುಡು ಇಂದ ನಿಕ್ಕ ಸಂಬಳ ಎನ್ಮತ್ತು 10 ಕೊರ್ಕ ಈ ಕಲಿಗಂಗಸರ ಬರ್ದು ಬರ್ರೆ ಬಲ್ಲಿ ದುಶ್ಚಟ ಮಲ್ಪೆರೆ ಬಲ್ಲಿ ಪಿಚ್ಚರದ ಬದ್ದೆ ಗುರಿಪೆರೆ ಬಲ್ಲಿ ಅನಾಚಾರ ಮಲ್ಪೆರೆ ಬಲ್ಲಿ ಈ ನಿಷ್ಠೆಡು ಪೊರ್ತುಗು ಸರಿಯಾದ ಮಲ್ಪುಲ ಒಂಜಿ ಕಡೆ ಮಲ್ಪುನವೇನು ಈ ನಿನ್ನ ಕಾಪುಲೆಕ ಅತ್ತಂಡ ಅವಿನ ಕರ್ತವ್ಯನ ಸರಿಯಾದ ಮಲ್ಪುಲ ಪಂಡದು ಹಾಗೆ ಸರಿಯಾದ ಪಡಿಕೊರ್ಪುನ ತಪ್ಪಿಜ್ಜಿ ಅತ್ತಂಡ ಬೊಕ್ಕೊಂಜಿದಾದ ಯಾನ್ ಬನ್ಪಿನಿ ಬಾಯ್ದಡ್ಡ ಇತ್ತ ಒಂಜಿ ನೇಮ ಒಂಜಿ ದೈವಗು ನೇಮಾಪುಂಡಂಡ ಸಾಧಾರಣ ಒಂಜಿ ಮುಲ್ಪದ ನೆಟ್ಟು ಒಂಜಿ 10-15 ಸಾವಿರ ಮುಟ್ಟ ಬೋಡು 15-20 ಸಾವಿರ ಬೋಡು ಹಾಕೊಂಡು ಅಂಚಿ ಮುಡಿಬಿದ್ರೆ ಅಂಚಿ ಉಲ್ಲಾಯ್ಪುರ ಏನು ಮಸ್ತ್ ಕೊಡಿಬೋದು ಅವಲೊಂಜಿ 5,000-3,000 ಸೊರಡು ಹಾಕೊಂಡು ಯಾನ್ಕೇನು ನಂಜೆ ಗೊತ್ತಿಲ್ಲ ಒಂಜಿ ದೈವಗೆ ಇನ್ನಿಂತ ನೇಮಾಪುನು ಕಟ್ಟು ನಕುಲು ರಡ್ಡು ದಿಂತ ಹಾಕಲ್ನ ಬೇಲೆ ಬೋಪುನು ರಡ್ಡು ದಿಂತ ರಾತ್ರಿ ಒಂದು ಪಗೆಲ್ಡು ಆಯ್ಕೆ ತಯಾರಿ ಮಾಡ್ಬೋದು ರಾತ್ರಿ ಇಡೀ ಫುಲ್ ಒಂದು ಪೋಡು ಮನದನಿ ಕೂಡ ಒಂಜಿ ರಡ್ಡು ದೈವ ಕಂಡ ಒಂಜಿ 5 ಜನ ಬೋಡಿ ಅದೇ ಅಕ್ಲ 5 ಜನತ್ತ ಸಂಬಳ ಲೆಕ್ಕ ಬಾಡ್ಲಿ ಪಗೇಲ್ದ ಲೆಕ್ಕ ಬಾಡಿ 3 ದಿನತ್ತ ಪಗೇಲ್ 3 ದಿನತ್ತ ಅಕ್ಲು 15,000 ಅತ್ತಡ 20,000 ಕೇಂದ್ರನಂಡ ಐಟ್ ಏರು ವಯಸ್ಸೊಂದೆ ಪೋನಗ ಲಾಸ್ಟ್ಗೆ ಆಗಿ ದಾಲ್ ತಿಕ್ಕು ದೇಪನ ಬೇತ ಜನಕ್ಕೆ ಬತ್ತನಕ್ಲಿ ಕೊರು ಪೊರಿ ಬಜಿಲು ಬಂಡದೊಟ್ಟೆ ಮಾತ್ರ ದಿಕ್ಕನು ಅತ ಬಂಡ ಲೆಕ್ಕಾಚಾರ ಬಾಡರು ಒಂದು ಯಾನು ನೇಮಡು ಅಕುಲ್ ಬಂಡ ಬೆನೀತ ದರ್ಶನ ಉಡ್ಲ ಒಂಜಿ ಇತಿಮಿತಿ ತತ್ತದ ನಮ್ಮ ಬಂಡ್ರೆ ಕೆಲವರು ಕೊರ್ನೆ ಪಾಪದ ಅಕಲ್ನ ನೆಟ್ಟು ನಮ್ಮ ಅಕಲ್ನ ಕಷ್ಟೋಗು ನಮ್ಮ ಸ್ಪಂದಿಸವನುಂಡ ಅಂಡ ಅಕಲ್ನೆಲ್ಲ ಕಷ್ಟ ಸುಕೊಂಡು ಅವಿನ ತರೆದೆಪ್ಪು ಲೆಕ್ಕ
ನಮ್ಮ ಒಂದು ಆಯರ ಬಲ್ಲೆ ಅವಲಾರ್ನಗ ಸರಿಯಾಯನ ಪಾತ್ರ ಒಂಜಿ ಕರೆಗಾತಂದುಂಡು. ನಮಸ್ಕಾರ, ಏರು ಪಾತ್ರೆಂದೆಲ್ಲ ಹೊಲ್ತರದು. ಹಲೋ ನಮಸ್ಕಾರ. ಹಲೋ ನಮಸ್ತೆ ಸರ್. ಏರು ಬಾತ್ರೆನ್ನು ಹೊಲ್ತರದು ಒಂದು ಶಾಂತರೊಪ್ಪಲೋಡು ರಾಗು ಪಂಡದು ಪನ್ಲೆಣ್ಣದೆ ಒಂದು ಸರ್ ಅಂದ್ ಸರ್ ಮೂವರಿಗೆಲ್ಲ ನಮಸ್ತೆ ಸರ್. ನಮಸ್ಕಾರ. ದಯಾನಂದ್ ಕತ್ತಲ್ ಸರ್ ನಮ್ಮ ಒಂಜಿ ತುಳುನಾಡದ ಬೆನ್ನೆಲುಬು ಪಂಡ ತಪ್ಪ ಒಂದು ಸರ್ ಎನ್ನೊಂಜಿ ಮನವಿ ಏನ ಪಂಡ ಎಂಕುಲು ಒಂಜಿ ದರ್ಶನ ಮಲ್ತಿನೆಟ್ಟು ಒಂಜಿ ಪ್ರೇತ ಉಂಡು ದೈವದ ಕರೆಟ್ ಅಂತ ತೋಜಿನ್ ಸರ್. ಐತ ಪರವಾದ ಎಂಕುಲು ಭಟ್ರನೊಂಜಿ ಕೈ ನೆನೆ ಕೊಡು ಬಂದರೆ ಆ ಪ್ರಕಾರ ಭಟ್ರನ ಕೈ ನೆನೆತ ಕೈ ನೆನೆತದ ಪ್ರೇತ ಉಚ್ಚಾಟನೆ ಆಯ ಬೊಕ್ಕ ಲಾಸ್ಟ್ ಭಟ್ರ ಪ್ರಶ್ನೆ ಬೇಲ ಆಂಡ ಪಂಡದು ತುಯ್ಯರು ಬೇಲ ಆಂಡ ಪಂಡ ತುಯ್ಯರು ಬೇಲ ಆಂಡ್ರ ಪಂಡ ನಿಂಗೆಲ್ಲ ತೋಜಿ ಬರ್ತಲ್ಲ ಸರ್. ಐದು ಬೊಕ್ಕ ಒಂತ ಸಮಯದ ಬೊಕ್ಕ ಕೂಡ ದರ್ಶನ ಮಲ್ಪುನಾಗ ನಿಕುಲು ಪ್ರೇತ ಉಚ್ಚಾಟನೆ ಮಲ್ದಿನೆಟ್ಟು ಪ್ರೇತ ಬೈಜಿ ಪಂಡದು ಪ್ರಶ್ನೆ ತೋಜಿನಿಗಿಲ್ಲ ದೈವ ದರ್ಶನೋಡು ಅಂಚೆ ಯಾನ ದಯ ಪಂಪಿನ ಪಂಡ ಸರ್. ಇತ್ತ ಎಜುಕೇಶನ್ ಕಲ್ತಿನ ಜೋಕುಲು ಉನೇನು ಪೂರ ಈತ ಬಂಗ ಬತ್ತದಲ್ಲಿ ಎಂಕುಲು ಮಲ್ತಾ ಇಂಗಲಿಗೆ ಸಾರ್ಥಕ ಆಯ್ಜತ್ತ ಪಂಪಿನ ಅಕಲ್ನ ಭಾವನೆ ಬರ್ರ ಬಲ್ಲಿ ಎನ್ನ ಉದ್ದೇಶ ಏನ ಪಂಡ ಸರ್. ನಮ್ಮ ಒಂಜಿ ಭಯ ಭಕ್ತಿರು ಮಲ್ತಿನ ಕೆಲಸ ಸಾರ್ಥಕ ಅಂಡ ನಮ್ಮ ಕುಟುಂಬಸ್ಥರಿಗಳ ಮನಸ್ಸಿಗೆ ಒಂಜಿ ನೆಮ್ಮದಿ ಕಲ್ತಿನ ಜೋಕುಲಿಗೆಲ್ಲ ಒಂಜಿ ಪೋಕೊಂಡ ಈರ್ನ ಪುದರ್ದಾದ ಬಂಡರಣ್ಣ ರಾಗು ಪಂಡದು ಸರ್. ಆ ರಾಘವಣ್ಣ ಯಾನಿರಿಗೆ ನೇರ ಬಣ್ಪೆ ಚುಟುಕ್ಕುಡು ಬಣ್ಪೆ ಪಂಡ್ಲೆ ಸರ್ ಪ್ರಪ್ರಥಮವಾದ ದೈವ ಒರಿಯನ ಕೈ ನೆಲ್ಬಲ ಯಾನಿರು ಜಾತಿ ದಬ್ಬದಾರ ಬನೋಚ್ ಏರೇನ ಅವಡು ಅವು ಒಡ್ಡ ಮಂತ್ರವಾದಿನ ಅವಡು ಭಟ್ರನ ಅವಡು ಬೊಕ್ಕೂರಿನ ಏರ್ನ ಕೈ ನೆನಪುಲೆ ಬನ್ನಾಗ ಇಲ್ಲದ ಕುಲು ನೇರ ಬನೋಡು ದೈವಡ ಪ್ರೇತ ಇಪ್ಪುನಿ ಏರಡ ದೈವಡನ ಭಟ್ರೆಡನ ಅತ್ತು ದೈವಡಕ್ಕೇನೋಡು ಪ್ರೇತ ಇಪ್ಪುನಿ ಎರಡ ನಿಂಡನ ಮಂತ್ರವಾದಿದನ ಭಟ್ರೆಡನ ಅತ್ತಂಡ ಬೊಕ್ಕರೆಡನ ಅಪ್ಪಗ ದೈವಡ ಅಂದ ದೈವ ಬಣ್ಪುಂಡು ಅಪ್ಪನ ನಿಂದ ಕೈ ತಿತ್ತಂಡ ಈ ಬುಡ್ದುಗೊರೆ ಅಕುಲು ದಾಯಿಗ್ ಅತ್ತು ನೇರ ಕೇನುಡನ್ನರೆ ಯಾಂಪಣಪನಿ ಈ ಶಿಕ್ಷಣ ನನ್ನ ದೈವದ ಕಲುಟ ಆವಡು ನಂಗೆ ನಮ್ಮ ಅಪ್ಪೆ ದೈವದ ಕೈಟಿತ್ತಿನಂಚಿತ್ತನ ಪ್ರೇತ ಬುಡುಕೊರಡು ನಂಡ ಆ ದೈವನೇ ಬುಡುಕೊರಡು ಐಕ್ ದೈವದ ಕಲದ ಕಟ್ಲೆಂಚ ಗೊತ್ತುಂಡನ್ನ ಅನ್ನುವನ್ನ ಪನ್ಪೆಕೇನ್ಲೇನ ದೈವದ ಕಲದ ಕಟ್ಲೆಂಚಗೆಂಡ ನೇಮುಡು ಬುಡುಗೊರ್ಪಿನಂಚಿತ್ತನ ಕ್ರಮ ದೇಮುಡು ನೇಮ ಕಟ್ಟಿನಡೆ ನಿಕುಲು ಪಿಂಗಾರದ ಪಾಲೆ ದೈವದ ಕೈಟು ಕೊರ್ಪುನಿ ದೈವ ಪಿಂಗಾರದ ಪಾಲೆ ಹೆಚ್ಚಿಡುವತ್ತೆ ಪಿರ ನಿಕಲ್ನ ಬೊಲ್ದು ಕುಂಟುಗು ಪಾಡ್ನಾಗ ದೈವದ ಕೈ ಕೊಂಜಿ ಪೊದಿಕೆ ಕೊರ್ಪುನೆ ಆ ಪಿಂಗಾರದ ಪಾಲೆನ ಕೊಣದು ನಿಕುಲು ಅಗೆಲು ಬಲಸಿನಡೆ ಆ ಅಗೆಲದ ಮಿತ್ತು ಅಗೆಲದಲ್ಪ ಮನೆಟ್ಟು ದೀನವು ಪಿಂಗಾರ ಪುಡದಿತ್ತಂಡ ಬುಡ್ದು ಬೋಂಡು ಅಂತ ಅರ್ಥ ಅಡಿಗೆ ಮುಗಿಂಡು ಇತ್ತೆದ ನಮಕ್ ಆತೆಟ್ಲ ಸಮಾಧಾನ ಆಯ್ಜಿಂಡ ಇತ್ತೆ ನಾರಾಯಣ ಬಳ್ಳಿ ನನ್ನೊಂಜಿ ಬೊಕ್ಕೊಂಜಿ ಪುರ ಮಲ್ಪೇರು ನಮ್ಮ ಸಮಾಧಾನ ಎಂಚಿನ ಸೈಕಾಲಜಿಕಲಿ ಸಮಾಧಾನ ಮಲ್ಪುಲೆ ಅಂಚಂದು ಕೈ ನೆನೆಪುನ ಪತ್ತು ನಾವು ಅವು ಈರ ಅಪಗನೆ ಉಂತವಡಣ್ಣ ಅಕ್ಕಲು ದರ್ಶನದ ಪಾತ್ರೆ ಮಧುತಾರು ಒಟ್ಟಿಗೆ ಬರ್ತೀನಿ ಅಕ್ಕಲು 2 ಜನ ಮಧುತಾರ್ಲ ದೈವಗೆ ಸಪೋರ್ಟ್ ಕೊರಿಯಾಡ ಎಂಗೆಲ್ಲ ಜನಕುಲ ಪಾತ್ರ ಅಲ್ಪ ಅವಕಾಶ ಹೋಗ್ತೀವಿ ಅತ್ತತ್ತೆ ಅಪ್ಪಗ ಈರ ದಾದ ಮಲ್ಪಡು ಗೊತ್ತುಂಡನ್ನ ಈರ ಆ ಸಂದರ್ಭಡು ಇತ್ತೆ ಅಂಚಿನ ಘಟನೆ ಅಂಡತ್ತೆ ಅಪ್ಪಗ ಈರ ದೈವದ ಕಲಟ್ ಅಂಚಿ ಇತ್ತೆ ಬೂರ್ತಿನಾಥ ತೆರಿನಕಲು ಉಲ್ಲೇರಣ್ಣ ಅಕ್ಲೇನ ಲೆತ್ತದ ಮನ್ಪೊಡು ನಿಕಲು ಅಂದು ಸರ್ ಎಂಕಲೆಗ ಪಂಡ ದೈವಾರಾಧನ ಮಿಸ್ ದಯಾನಂದ್ ಕತ್ತಲ್ ಸರ್ ಈರ್ನ ಪ್ರೋಗ್ರಾಮ್ ಯಾನ್ ಏಪಲ ತೂಪ ಈರ್ನ ಮಿಸ್ ಇಂಕ ಭರವಸೆ ಜಾಸ್ತಿ ಸರ್ ಅಂದ ಯಾನೀರೆಗೆ ನನ ಬಂಡ್ ಬೀರ್ ನನೋರ ಅವೇ ದೈವನುಂಡು ಮಲ್ಪಲೆ ಸರ್ ಹಲೋ ಸರ್ ಯಾನ್ ದಯ ಬಂತೆ ಪಂಡ ಇತ್ತೆ ಕಲ್ದಿನೇನ ಜೋಕುಲು ಉಪ್ಪುನಾಗ ದೈವರ ಮಿಸ್ ನಮ್ಮ ಭಕ್ತಿ ಜಾಸ್ತಿ ಆಗ್ಲಕ ಮಲ್ಪಡು ಉಂದು ಪೂರ ಒಂಜಿ ಮಲ್ಸುದಿನ ಕೂಡ ಮಲ್ದಿನ ಸರಿಯಾದ ಪಂಡ ಜೋಕುಲ್ನ ಮಿಸ್ ಆಯ್ತ ನಂಬಿಕೆ ಕಮ್ಮಿ ಆಗ್ಬಿಡತ್ತೆ ಸರ್ ಅದಕ್ಕೋಸ್ಕರ ಬಂತೀನಿ ಯಾನ್ ವಿಷಯ ಬುಕ್ಕು ಕುಡೊಂಜಿ ಅನ್ನರೆ ಇರೆಗೆ ಕುಡೊಂಜಿ ಸಾದಿ ಬಂಪೆ ನಮ್ಮ ಮಲ್ಸಿನ ಕೆಲಸ ಒಂಜಿ ಸಾರ್ಥಕ ಕಾಂಡು ಬಂತಿ ನಲ್ಪುಂಜಿ ನಂಗೊಂದು ವಿಸ್ತಾರ ಕೊಡತೆ ಅನ್ನರೆ ಇರೆಗೆ ಕುಡೊಂಜಿ ಸಾದಿ ಬಂಪೆ ಇತ್ತ ದೈವದ ಕೇಂಡರು ಅಪಗ ದೈವದ ನುಡಿಕಟ್ಟು ಕೊರ್ದಾನಗ ಈರು ದೈವಡೆಂಚಂಡ ಜೋರು ಮಲ್ತಿಕೆ ಅಪ್ಪೆ ಎಂಕುಲು ಬಾರಿ ಕಷ್ಟದಕ್ಕುಲು ಈ ಎಂಕ್ಲೆ ದೈವ ಅಂದು ಗೊತ್ತುಂಡು ಈ ಎಂಕ್ಲೆ ಈಯೇ ಬುಡುಕೊರ್ಲತ ನಿಕಲು ವಿನಮ್ರಪೂರ್ವಕವಾದ ಕೇನ್ಲೆ ಬೊಕ್ಕ ನಿಕುಲು ಆ ರೀತಿ ಒಂಜಿ ತೆರಿನಕಲು ಒಟ್ಟಿಗೆ ದಿಡ್ಡೊನ್ಲೆ ನನ್ನ ದುಂಬುಗ ಅವೇ ದೈವನುಂಡು ಮಲ್ಪುಲೆ ನಾನೊಂದು ಸರ್ತಿ ಉಂಡು ಮಲ್ತ ಅಂಚೆನೆ ಕೇನ್ಲೆ ಬೊಕ್ಕ ಅವೇ ರೀತಿ ಬುಡುಪದು
ಅವೇ ದೈವದ ಗೈಟ್ ಬುಡ್ಪದು ಇತ್ತ ಮಾನಿಚ್ಚಿಡ್ಲ ಬುಡ್ಪವನಂಚಿತ್ತನ ಪ್ರಕ್ರಿಯೆ ಆತನ ಒಂಜಿ ವೇಳೆ ದೈವ ಬುಡ್ದ ಇವಕ್ಕ ಅವೇ ದೈವಡ ಪುರ್ಪದೆತ್ತು ತುಲೆ ಬುಡ್ತುನ ಇಜ್ಜಾನ ಅಪ್ಪಗ ಮಧ್ಯಸ್ಥರು ಅಪ್ಪಗಿರಿಗೆ ಎಲ್ಲ ಇಡೀ ನಿಗಲ ಕುಟುಂಬ ಒಟ್ಟಾಲೆ ಅಣ್ಣ ಯಾನಿರೇಗೆ ಬಂಡಪನೆ ಈರ್ನ ವಾ ದೈವದ ಮನೆ ಮಂಚವದ ಮಿತ್ತು ಗುಡ್ಡದ ಕೇಪ್ಲ ಪೂನುಕೊನೋ ದೀಲೆ ನಿಗುಲು ಕುಟುಂಬದಗಳು ತರೆಕ ಮೇಕ ಮೀಲೆ ಮೀದು ಬೋದು ದೈವಗು ನೀಟಪ್ಪ ಕಣ ನೀರ್ದೇತ ಅಡ್ಡ ಬುರ್ಲೆ ಎಂಗುಲು ಇಂಚ ಇಂಚ ಆತಂಡ ಈ ಪೋತುಂಡ ಇಜ್ಜ ಎಡ್ಡೆ ಬತ್ತಂಡ ಪೋತುಂಡ ಕಟ್ಟದ ಬತ್ತಂಡ ಪೋತುಜಿ ಐಡ್ದು ಬೊಕ್ಕ ಈ ರೀತಿದ ಕ್ರಮಕ್ಲಿನ ಮಲ್ಪುಲೆ ಆ ದೈವ ಬುಡುಕೊರಡತೆ ಆ ರೀತಿ ಮನ್ಪುಲೆ ಬೊಕ್ಕ ನಿಕುಲು ದೈವದ ಕೆಲಸ ಮಲ್ಪುನಾಗ ಆ ಬಗೆಟ್ ಒಂತೆ ನಿಷ್ಠೂರವಾದ ಇತ್ತಿನಕ್ಲೇನೆ ತಯಾರು ಮಲ್ಪನೆ ಅವೇ ಆವಡ ದೇವರೆಡ್ಡ ಅಲ್ಪ ಒಂದು ವಿಷಯದ ಕೆಂಡ ಪದ್ಮಣ್ಣ ಪದ್ಮರಾಜರೇ ದೇವರಾಜಣ್ಣ ಸರಿ ಆಲೋಚನೆ ಮಲ್ಪಲೆ ದೈವದ ನಂಬಿಕೆ ಹುಸಿ ಆಪುಂಡು ಅಂತ ಅರ್ಪಣಪನೆ ಜನಕ್ಕೆ ಭ್ರಮಲೋಕ ಬೋಪೇರೆ ಇದೊಂಜಿ ದೈವ ಬರ್ಪುಂಡು ದೈವ ಬತ್ತದ ಅವೇನು ನಂಬುದಾಯಿ ಬಕ್ಕೋ ಆ ದೈವ ಅಣ್ಣ ಪ್ರೇತ ಉಂಡು ನಾನೊಂಜುಂಡು ಬಕ್ಕೊಂಜುಂಡು ಸರಿ ಇಪ್ಪುಂಡು ಕಟ್ಟಡ ಅಪ್ಪ ನಾನು ಬುಡುಪನಾಗ ಅವನು ಸುಲಭ ಆವಡತ್ತಂದೆ ಆಕ್ಲಿ ಕಷ್ಟದ ಪೆರೆ ಬೆಲೆ ಕರೆ ಉಂಡು ನಮಸ್ಕಾರ ನಮಸ್ಕಾರ ಏರು ಪಾತಿರಂದುಲ್ಲರೆ ಹೊಲ್ತಿರ್ದು ಅರುಣ್ ಬಂದು ಬಚ್ಚೇರ್ವೆ ಪಲ್ಲೆ ಅಣ್ಣಜರೆ ಇತ್ತೆ ಅರಂಜಿ ನಡುಟು ಕುಲ್ದಿನ ಬಂದೇರು ಅಕ್ಲೆಗ್ ಬಂಗೊಂಡು ಕಟ್ಟರೆ ಆಯ್ತಾ ಚಾಕರಿ ಮಲ್ಪುನ ಅಕ್ಲೆಗ್ ಸುಮಾರು ಸಮಸ್ಯೆ ಉಂಡು ಏನೋ ಸಿಕ್ಕನೆ ಉಂಡು ಸ್ವಾಮಿಗಳ ಓ ಅಕ್ಕಲು ಒಂಜಿ ದಿನೋಟು ಕೋಲದ ಚಾಕರಿ ಮಲ್ಪುನಕ್ಲು ದೈವದ ಚಾಕರಿ ಮಲ್ಪುನಕ್ಲು ಒಂಜಿ ದಿನೋಟು ರಡ್ಡು ರಡ್ಡು ಕೋಲ ಮಲ್ಪೇರು ಒಂದು ಎಂಚ ಸರಿಯ ತಪ್ಪ ಒಂದೇನು ಒಂಜಿ ಪ್ರಶ್ನೆ ರಡ್ ಕಡೆಟ್ಟು ಕೋಲ ಮಲ್ಪೇರಂತ ಅಂದೆ ಕೆಲವೊಂಜಿ ಕಡೆ ದಾದಾಪುಂಡು ಎಂಕಲ್ ನಣ್ಣೆರೆ ಯಾನಿರಡ ಪನ್ಪೆ ಬಚ್ಪೆದಾರ ತೀರು ಅಂದೆ ಇತ್ತ ಎಂಕಲ್ನ ಪೆರಾರ ಕ್ಷೇತ್ರಡ್ ಎಂಕಲಿಗೆ ಪಡಿಯರಿ ಆಪುಂಡು ದುಮ್ಮನಾನೆ ಆ ಪಡಿಯರಿ ಆಯಿ ಬೊಕ್ಕ ಎಂಕುಲು ಬೇತೆ ಕಡೆ ಪಿಲ್ಚಾಂಡಿ ನೇಮ ಕೈದಾಯಿನವರೆ ಮಟ್ಟ ಬೇತೆ ಕಡೆ ಎಂಕುಲು ನೇಮ ಕಟ್ರೆಜ್ಜಿ ಅರ್ಥ ಅಂಡೆ ಆ ಪೆರಾರದ ಮೂಜಿ ದಿನದ ಉತ್ಸವ ಮುಗಿಪಂದೆ ಎಂಗುಲು ಬೇತೆ ಕಡೆ ನೇಮ ಕಟ್ಟಿರ್ನ ಇಜ್ಜಿ ಇತ್ತೆ ಉದಾಹರಣೆಗೆ ಎಂಗ್ಲಿಗೆ ಮಲಯಾಳ ಕೋಟ್ ನೇಮ ಉಂಡ ಪಗೆಲ್ಡ್ ನೇಮ ಆಂಡೆ ಅಲ್ತ ಮುಗಿತದು ಬಯ್ಯಡ ರಾತ್ರಿ ತೂಕೂರು ಜಾರಂದಾಯ ಬಂಟನ ನೇಮ ಆಪುಂಡು ಎಂಕುಲು ಬತ್ತ ಕಟ್ಟು ಬಾ ಪಂಡ ಉಂದೇನ ಪಿರಿಯಂದೆ ಒಂಜಿ ಕಲತ ಪಿರಿಯಂದೆ ಎಂಕುಲು ಬೊಕ್ಕೊಂಜಿ ಕಡೆ ಕಟ್ಟು ನಾವು ತಪ್ಪು ಒಂಜಿ ಕಲತ ಪರಿಪೂರ್ಣ ಮುಗಿತದು ಒಂಜಿ ಕಡೆಟ್ ಎಣ್ಣೆ ಬುಳ್ಯದೆತ್ತೊಂದು ಕೊಡೊಂಜಿ ಕಡೆಟ್ ಬೋದು ಕಟ್ಟು ನಾವು ತಪ್ಪು ಇದಕ್ಕೆ ಅರ್ಥ ಅಣ್ಣ ಈತ ಈರ್ನೆಲ್ಲಲ್ಲಿ ನೆನ್ನೆ ಬುಳ್ಯದೆ ತೊಂಡೆ ಮತ್ತೆ ಪದ್ಮರಾಜ ಜೈನರಿನಲ್ಲೂ ನೇಮಾಟ್ನ ತಪ್ಪು ಅವು ಒಂಜಿ ಕಡೆಟ್ ಕಟ್ಟಿನವುಲೇ ಬೊಕ್ಕೊಂಜಿ ಕಡೆಕ್ ಪೋನಾಗ ಅವಲೇ ಪೂರೈತ ದೈಕ್ ಸಂಬಂಧ ಪಟ್ಟಿನ ತಿರಿ ಆವಡು ಅಥವಾ ಬೊಕ್ಕೊಂಜಿ ಆವಡು ಅವಲೇ ರೆಡಿ ಮಲ್ತದ ಪತೊಂದು ಹೋಗ್ಬೇರದು ಇಜ್ಜಿ ಅವು ಅಲ್ಪನೇ ಮಲ್ಪೋಡು ನಮ್ಮ ಒಂಜಿ ಕಡೆ ಹಿಡ್ದು ಕುಡೊಂಜಿ ಕಡೆ ಪೋಪನತ್ ಆಯಾಯ ದೈವದ ಸೊತ್ತು ವರ ಎಣ್ಣೆ ಬುಳ್ಯಾದ ಪಿರಿದಾಯಿ ಬೊಕ್ಕ ಕುದ ಮೀದು ಮಡಿಶುದ್ದಾದ ಆಯ ಪ್ರತ್ಯೇಕ ಎಣ್ಣೆ ಬತ್ತದು ನೇಮ ಕಟ್ಟಿಯಂಡ ಅಲ್ತ ಸೊತ್ತುಲಿನ ಗಳಸೆಂಡ ವಾ ಅಪರಾಧಜ್ಜಿ ಈ ದೈವಗು ಕಠಿಣ ಎನ್ಗೊಂಡು ಕುಡೊಂಜಿ ದೈವ ಕಟ್ಟಿಯಂಡ ಅವು ತಪ್ಪ ಅಂಚಂದಿರಿಗೆ ಕೆಲವು ಸೊತ್ತು ಅರ್ಧಲದ ನನೊಂಜಿ ಬೊಕ್ಕೊಂಜಿ ಅವೇ ಸೊತ್ತುಲಿಪ್ಪುನು ಅಂಗಿ ಅವೇ ಸೊತ್ತಿಪ್ಪುನು ಈಗ ಅಲ್ತ ಸೊತ್ತುಲೆನು ಗುಣದು ಮೂಲು ಗಲಸು ನಾವು ಅವು ತಪ್ಪ ನೀರು ಬಂದ್ಲಕ ಇನ್ನು ಸ್ಪಷ್ಟ ಬಂತೆ ದೇವರಾಜಣ್ಣನವಳು ನೇಮಗು ಏನು ಪಟ್ಟಿದೆ ತೊಂದಾಂಡು ಅವಳು ಎಣ್ಣೆದೆ ತೊಂದ ಆತನು ಮೂಲು ಎಣ್ಣೆದೆ ತೊಂದ ನಾಲ್ಕು ದೈವ ನೇಮ ಎರಡು ಎಂಟು ತಪ್ಪ ಕುಡೊಂಜಿ ಕಡೆ ಬೋದು ನೇಮ ಆಟದು ಆತದು ಮೂಲು ಬೊಕ್ಕ ಕಟ್ಟುವೆಂಡ ಅವು ತಪ್ಪ ಮೂಲು ಎಣ್ಣೆ ದೆತ್ತೊಂದಾದ ಎಣ್ಣೆ ದೆತ್ತೊನಂದು ಎತ್ತಂಡ ಮೂಲು ಎಣ್ಣೆ ದೆತ್ತೊಂದು ನೇಮ ಪಿರಿದ ಆಯಿ ಬೊಕ್ಕಬಹುದು ಕೊಡೊಂಜಿ ಬಲ್ಲಿ ಅವು ನೇಮ ಕಟ್ಟೋಲಿ ದಾಯ್ಕೆಂಡ ಕೆಲವೊಂಜಿ ಕಡೆ ಉಂಡು ಇತ್ತು ಎಂಕಲೊಂಜಿ ಕಡೆ ಯಾನು ಮೇರ್ನವ್ಲೆ ಎಂಕ್ ಬಯ್ಯಡ ಎಂಕಲ್ನ ಕುಟುಂಬದ ತಂಬಿಲ ಎಂಕಲ್ನ ಕುಟುಂಬದವಳು ಮಾತ್ರ ಎಂಕುಲು ಮಾನೆಚ್ಚಿಡುಂತಾರೆ ಎಂಕಲ್ನ ಜಾತಿ ಎಂಕುಲೇ ಮಾನೆಚ್ಚಿಡುಂತಾರೆ ಬೊಕ್ಕೋರಿ ಮಾನೆಚ್ಚಿಡುಂತಾರೆ ಎಂಗ್ಲ ಧರ್ಮದೇವ ಮೇರು ಬಂಡೇರು ಬೈಯಾಗಿ ಬರೋಡು ಆ ಪೂಜೆ ಬಂಡ ಪಗೆಲ್ಡ್ ನೇಮ ಮಲ್ತೀರಿ ಯಾನು ಗಟ್ಟೋಡು ಬಂಡದು ಅವಳು ಪಗೆಲ್ಡ್ ನೇಮ ಮಲ್ತೀರಿ ಮೇರೆ ನೇಮಲ್ತಾನೆ ಒತ್ತೊಂಡ ಪಗೆಲ್ಡ್ ಆಪನ ಪರಂಪರೆ ಉಂಡು ಆಕಲವರು ಆ ಪರಂಪರೆ ಇತ್ತೇನಿಟ್ಟ ಹತ್ರ ಪಗೆಲ್ಡ್ ನೇಮ ಕಟ್ಟದು ಮಲ್ತ ವ್ಯವಸ್ಥಿತವಾದ ಮುಗಿತದೆ ಅವಳು ಕುಡೊಂಜಿ ಕಡೆ ನಮ್ಮ ಹೊರತಾದ ಈಜಿನ ಅಕ್ರಮ ಇಜ್ಜಿ ಅಂಚ ಅದು ಆರು ಪಣ್ಣೆಟ್ಲ ಕೆಲವು ಕಡೆ ನಡಪುಂಡು
ಮೂಲ ಒಂಜಿ ಕಡೆ ಎಣ್ಣೆ ಬರ್ತದೆ, ಗುಡಂಜಿ ಕಡೆ ಬೋಪನೆ, ಗುಡಂಜಿ ಕಡೆ ಬೋಪನೆ, ಅವು ತಪ್ಪು. ಅವು ಕಾಸದ ಅಂಗಲಪ್ಪಂದ ಬೊಕ್ಕ ದಾದ ಗೊತ್ತುಂಡೆ ಪೂರ ಮಕ್ಕಳಿಗೆ ಜೀವನಕ್ಕೂ ತೊಂದರೆ ಉಂಟು. ಅಕ್ಕಲ್ನ ಯಾನು ಎಕ್ಕಡ ಎಕ್ಸ್ಪ್ಲೈನ್ ಮಾಡ್ತೀನಿ ಯಾನು ಅರೆಗೆ ಅವು ಆರ ಎರಡಕ್ಕೆ ಪ್ರಶ್ನೆ ಅಕ್ಲಿಗೆ ಯಾನು ಒಂಜಿ ನೂದು ಇಲ್ಲಡೆ ಪೋದು ಅಂತ ಬಂಡತ್ತೆ ಅವಾಗ ಅಕ್ಲಿಗೆ ಒರ್ಸೋಡು ಕೆಲವರಿಗೆ 25 ನೇಮದಿಕ್ಕು, ಕೆಲವರಿಗೆ 30 ನೇಮದಿಕ್ಕು ಐಟೇ ಒರ್ತದ ಅಕ್ಕಲು ಅಕ್ಲ ಇಲ್ಲು ತೂನಾಗ ಭಾರಿ ಬೇಜಾರವಂತು ದೇವರಾಜನ್ನ ಅಕಲ್ ಇಲ್ಲಡೆ ನಮ ಪೋತ ಅಕಲ್ನ ಈ ನಲಿಕೆ ಏನೊಂದು ಹಾರ್ಟ್ಲಿ ಮನಪೂರ್ವಕವಾದ ಬಂಡ್ಪನೆ ನಲಿಕೆ ಸಮುದಾಯದ ಅಕಲ್ನ ಪರವ ಸಮುದಾಯದ ಅಕಲ್ನ ಬಂಬದ ಕಷ್ಟ ಏರೆಗ್ಲ ಬರ್ರೆ ಬಲ್ಲಿ ಏರೆಗ್ಲ ಬರ್ರೆ ಬಲ್ಲಿ ಆ ವರ್ಷದೊಂದು 4 ತಿಂಗಳು ಪಾಪ ಅಕುಲು ರಾತ್ರಿ ಬಗೆಯಲ್ಲಿ ಬೆಂದದ ಮಲ್ತಿನ ಸಂಪಾದನೆ ಇತ್ತೆ ವರ್ಷ ಪೂರ್ತಿ ಅಕುಲು ದೆಪ್ಪುಡು ಬಡ ಜೋಕ್ಲೆ ತಾಂಕೊಡು ಜೋಕ್ಲಿಗೆ ವಿದ್ಯಾಭ್ಯಾಸ ಕೊರಡು ನಮ್ಮ ಅಕಲ್ನ ಪಡಿತ ಬಗ್ಗೆ ಅಕುಲು ಪಣ್ಪುನೆ ಇತ್ತ ಆ ಪೊರ್ತುಡು ತಿಕ್ಕಿನಂಚಿತ್ತನ ಕಾಸು ಬಾಕಿ ದಿನದೇ ಪೊಚ್ಚಕುಲು ಒಂಜಿ ಕಡೆ ಎಂಕುಲು ಬಾಲರೆ ಗೊತ್ತುಂಡು ಒರಿಯಾಗ ನೇಮ ಕಟ್ಟದ ಒಂಜಿ ನೇಮಾಟಿನ ಸಂದರ್ಭ ಕಾಯಿರಿಗೆ ಕಂತಿನಂಚಿತ್ತಿನ ಕಣೆಗಂತಿನೆಟ್ಟು ಕಾರು ಕಟ್ಟು ಮಲ್ತಿನ ಸಂದರ್ಭ ಎಂಕುಲು ಬುಲ್ತುದ ಎಂಕುಲು ಪೋದಾರಿಗೆ ಎಂಕುಲು ಪೂರ ಒಟ್ಟು ಮಲ್ತದ ಗೌರವ ಮಲ್ತಿದ್ದ ಬನಪುರ ಕೊಡ್ದಿತ್ತ ಪಣ್ಪುನೆಯ ಕೆಲವು ಜನ ಕಷ್ಟ ಉಂಡತ್ತೆ ಮುರಣಿ ನಮ್ಮ 1,000 ಜನಕ್ಕೆ ಅಕಾಡೆಮಿಡ್ದು ಕಿಟ್ಟು ಬಟ್ಟಿಯ ಕೆಲವು ಇಲ್ಲಡೆ ಎಂಕುಲು ಕುದ್ದು ಪೋತ ಆ ಇಲ್ಲಲೆನ್ ತೂನಗ ನಂಗೆ ಬೇಜಾರಾಪುಂಡು ನಮ್ಮ ಒಂಜಿ ಎಂಚಿನ ಗೆಂಡ ಒಂಜಿ ಬಣ್ಪೆ ಮಾತಿರ್ಲ ಪ್ರಶ್ನೆ ಅಡಿಗೇನು ಬೇರು ಅಕುಲು ಅಂಚ ಬಣ್ಣ ಅಲ್ಪೇರೆ ಮಕ್ಕಳು ಇಂಚನಲ್ಲಿ ಬೇರೆ ಒಂಜಿ ವ್ಯಕ್ತಿ ಆಕಲು ಬಡವಡುಲ್ಲೆರ ಈ ಸಂದರ್ಭ ಕಷ್ಟಡುಲ್ಲೆರ ಆಗ್ಲಿ ದಾದ ಕೊರ್ಕಂದು ಏರ್ಲ ಕೇಳ್ತಿಜೇರಿಂದ ಆದೂರ್ಲ ಉಂಟು ನಮ್ಮ ಯಾನ್ ಒಂಜಿ ಬಣ್ಪೆ ನೆಕ್ ಯಾನ್ ಬಾಳದೆ ಅದು ಎಂಕ್ ಬಾಳದ ತೊತ್ತಾಡಿಡು ದುಮಾತಿ ದೇವಸ್ಥಾನ ಅದು ಏರು ಏತ್ ಕೊಡ್ತೇರೆ ಹಿಂಗೆ ಗೊತ್ತುಜ್ಜಿ ಅಕುಲು ಅವಳು ಚಾಕ್ರಿ ಈ ಸಟ್ ನೇಮಾತಿಜಿ ಒಂದಟ್ಟು ಚಾಕ್ರಿ ಮಲ್ಪುನಕ್ಲೇನು ಲೆತ್ತಿದೆ ಅಕ್ನ ಅಕೌಂಟ್ಗೆ ಕಾಸು ಬರ್ತೇವೆ ಅಂಚಿನ ಯಾನು ಎರಡು ಕೇಂಡೆ ಎಂಕ್ಲ ಸಂಬಂಧದಾರ ಯಾರು ವಾಮಣ್ಣನಿಂದು ಒಂದು ನೀರಿಗೆ ಬೇತೆ ಏರ್ಲ ದಾಲ ಮಾಡ್ದಾರೆ ಏರ್ಲ ಪಾಡ್ತೇಜಿ ಭಾಳ ದಾಖಲು ಮಾತಾಡ ಅವು ಅಲ್ತ ಕಮಿಟಿಡ್ ಚಂದ್ರ ಐತೆ ತೂ ಒಂದು ಪೇರು ಚಿತ್ತರಂಜನ್ ಭಂಡಾರಿ ವೇಣುಧನ್ ಶೆಟ್ಟಿ ಮೇರು ದೇವದಾಸ್ ಶೆಟ್ಟಿ ಅಕ್ಳು ಪೂರ ಸೇರ್ದು ಕೊಡ್ತೇವೆ ಅಂಚಿನ ತುಲೆ ಅಂಚಿನ ಭಾವನೆ ಮಾತಾರಿಗಳ ಬರ್ತಂಡ ಕೆಂಚಿತ್ತಾಡು ಕೊರಿಯರ್ ಬಂದ್ಬಿಟ್ಟು ಒಂಜಿ ಭಾವನೆ ಅರೆ ಭಾರಿ ಖುಷಿ ಇತ್ತು ಕರೆಗಾತ ನಮಸ್ಕಾರ ಏರ್ ಬಾತರಿಂದೆಲ್ಲರೂ ಹೊಲ್ತಿರೋದು ನಮಸ್ಕಾರ ದೇವರಾಜಣ್ಣ ಈತ ಈರ್ ಬಂಡು ನಲ್ಕನೆ ನಮಕ್ ದೈವದ ಕಲಟ್ಟು ದೈವದ ಕೊಡಿಯಡಿಟ್ಟು ಕಾಸುಂದೇ ನಮ್ಮ ಪಣಪನತ್ತು ಮತ್ತೆ ಬ್ರಾಹ್ಮಣ ವರ್ಗಡ್ಲು ಒಂಜಿ ಪಾತೆರಂಡು ದಾದಕೆಂಡ ಒಂಜಿ ಕಡೆ ಪೋಂಡ ಅಸಂತುಷ್ಟೋ ದ್ವಿಜಯ ನಷ್ಟ ನಮ್ಮ ದ್ವಿಜತ್ವ ನಷ್ಟ ಆಪುಂಡು ಅಸಂತೃಪ್ತಿ ಬಂಡ ಕಷ್ಟದ ಕುಲು ಕಮ್ಮಿ ಕೊರುವೇರಿ ಇತ್ತಿನ ಕುಲು ಏತೋ ಜನ ಅವೇನು ಒಂದನ್ನು ಕೆಲವು ಕೊರ್ನ ದಕ್ಷಿಣೆ ಪಾಪ ಅಕ್ಲಿಗಲ ಯಾವುಜಿ ನಮ್ಮೆಟ್ ಲಂಚನೆ ಒಂಜಿ ಕಡೆ ನೇಮವು ಪೋಂಡ ಎಂಕಿ ಈತೇ ಕೊರಡು ಪನ್ಪುನಂಚಿತ್ತಿನ ಕಂಡೀಷನ್ ಉಪ್ಪೆರಬಲ್ಲಿ ದಯಗೆಂಡ ಕೆಲವೊಂಜಿ ಸರ್ತಿ ಅಕುಲು ಕಷ್ಟೊಡಿತ್ತಿನಕುಲು ಕಮ್ಮಿ ಕೊರ್ವೇರು ಇತ್ತಿನಕುಲು ಬೋಡ್ತಿನ ಆತು ಕೊರ್ಪೇರು ಇತ್ತು ಉದಾಹರಣೆ ಬನ್ಪೊನೆ ಯಾನ ಇನ್ನೆಟೆ ಕೈತಲ್ದೊಂಜಿ ಬಾರಿ ಮಲ್ಲ ಕ್ಷೇತ್ರ ಬಂಡಿತ ಕ್ಷೇತ್ರ ಅವಳು ಜಾರಂದಾಯ ಬಂಟ ನೇಮ ಜುಮಾದಿ ಬಂಟ ನೇಮ ಎಂಕ್ ಸಂಬಳ ಎತ್ತಿಗೆಂಡ 80,000 ರೂಪಾಯಿ ಜಾರಂದಾಯ ಬಂಟ ಜುಮಾದಿ ಬಂಟ ನೇಮ ಅವು ಅಜಲ್ ಅಂಚನ ಪರಂಪರೆ ಎಂಕಲ ಬಂಟ ಘಟನೆಗೆ ಎಂಕಲ 5,000 ಕೊರೋಡೆ ಪಂಡ ಅಕುಲು ಇಜಿಂಡ ಎಂಕ್ಲಿ ಜನ ಆಪುಜಿ ವಾಡಿಕೆ 5 ಕೊರೋಡೆ ಆಯ ಕಟ್ಟಗಡಿಗೆನ್ನ ಭಾರಿ ಮೋಕೆದ ಏನಟ್ಟತ್ರ 3,000 ತಂದೆ 4 ನೇಮಗು 4 ಜನ ಬೆರಿಟ್ಟು ಬೋಡೆ ಒರಿಯವರೆಗೆ 3,000 ಸಂಬಳ ಪಂಡ 1,000 ಸಲ ಕೊರ್ಪೇನೆ ನಾನು ಖಂಡಿತ ಕೊರ್ಪೆ ದಯಬಂಡೆ ಏನಾಕಂಡ ಸುರುಕೆ ಕಂಡೀಷನ್ ನಿಕುಲು ಬೀಡಿ ಸಿಗರೇಟ್ ಕಲಿ ಗಂಗಸರ ಮೀನು ಮಾಂಸ ಒಂದು ದಾಲ ದುಶ್ಚಟ ಮಲ್ಪೆರೆ ಬಲ್ಲಿ ನಿರ್ಮಲ ಉಡುಪಣಿ ಆನಕ್ಲೆ ಕಡಕಡಿತ ಪಾಡ್ನಾಗ ಅಕುಲ್ಲ ಕೊರ್ಪನೆ ಕೊರಡತ್ತೆ ಈತು ಕೊರಡು ಒರಿಯವರೆಗೆ 3,000 ಆಜಿ ಸಾರಾಂಡ್ ಇಂಬ್ಯಾಗ್ ಮೂಜರೆ ಏತಾಂಡ್ ಒರಂಬರೆ ಸಾರ ಮೂಲ ತಿಕ್ಕುನಿ 80,000 ಜುಮಾದಿ ಘಟ್ನಾಗೆ ಒರಂಬರೆ ಸಾರ 1,000 ಜುಮಾದಿ ಘಟ್ನೆ ಕೈ ಹಿಡಿದು ಕೊರ್ಪನೆ ಕೈ ಹಿಡಿದು ಕೊರ್ಪನೆ ಮಲ್ಲ ಬಂಡಿ ಉತ್ಸವ ನಕ್ಷತ್ರ ಕಟ್ಟಗಡೆಗ ಅವಳರಿ ನಮ್ಮ ವಿಜಯ ಪ್ರದೇಶದ ಒಂಜಿ ಮಂತ್ರವಾದಿ ಆರು ಪ್ರಶ್ನೆ ದಿಯರೆ ಒತ್ತೇರು ಧರ್ಮ ನೇಮಗು ನಿಘಂಟಾತಿ ನಕ್ಷತ್ರಡು ಪ್ರಶ್ನೆ ದೀದು ಆ ಜನ ಬಂಡಿಗೆ ನೇಮ ಕಟ್ಟುನಾಗಿ ದೈವ ಶಾಪ ಒಂದು ಇಂಚಿನ ಪಿತೃ ಶಾಪ ನೇಮ ಕಟ್ನೇನು ಆಯೆ ಪನ್ನೆಕ್ ನೇಮ ಕಟ್ನೇನು ಬಿಡಿಯರು ಪರಂಪರೆ ಶತಮಾನ ಕಾಲದ ವಂಶ ಪಾರಂಪರ್ಯದ ಇಲ್ಲದೆ ಅಜಲದ ಬುಡ್ಪೇರು ಒಂಜು ವೇಳೆ ದೈವ ಘಟನೆ ಸರ್ಕಾರಿ ಉದ್ಯೋಗಿ ಆಯ್ನೆಟ್ಟಾಪುಂಡು ಅತ್ತಂಡು ಬೇತೆ ಭದ್ರತಿತ್ತಿನ ಪಾಪದ ಎಂಡ ದುಮ್ಮದ ಕಟ್ಲೆಡ್ ಓಲಜ್ಜಿ ಅಪ್ಪಗಿತ್ತು ದಾದ ಅತ್ತಂಡು ದೈವದ ಕಲ ಈ ರೀತಿ ಹಾಳಾವೊಂದುಂಡು
ಪ್ರತಿಯೊರಿ ವಂಚನೆ ಮನ್ಪುವೇರೆಂದು ಅವರಿನ ಬಂಜಿಗೆ ಹಾಕೋನ ಪರಿಸ್ಥಿತಿ ಅವರಿಗೆ ಅನ್ಯಾಯ ಮನ್ಪುನ ಪರಿಸ್ಥಿತಿ ಒಂದು ಪೂರ ಸಮಸ್ಯೆ ನರಮಾನಿ ನಂಬುನೋವೇನು ವಂಚನೆ ನಂಬುನ ಕಾಲ ಪಾಪ ಹೊಸ ಬೇರೆ ನೆತ್ತ ಬಗ್ಗೆ ಜ್ಞಾನದ ಅಂತಿನಕಲು ಅವೇನು ಮನ್ಪುವೇರು ಇಂಚಿನ ಮಸ್ತ್ ನಡಪುಂಡು ನೆತ್ತ ಬಗ್ಗೆ ಜನಗಳಿಗೆ ನಮ ಸರಿ ಮಲ್ಪು ಅಂದತ್ತೆ ಜನಗಳಿಗೆ ತಿಳುವಳಿಕೆ ಕೊರ್ರೆ ಬಾಡೋದು ಈ ದೈವದ ಕಲಾ ಕಾರ್ಯಕ್ರಮ ಪುರ್ತು ಮುಗಿಯೊಂದು ಬರ್ತೇನೆ ಪದ್ಮರಾಜ್ ಜನರು ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ಬೈದಾರೆ ಅಕೇರಿದ ದೈವದ ಕೊಡಿಯಡಿತ ಬಗ್ಗೆ ಮಸ್ತ್ ತೆರಿನಾರು ಈ ಬಗೆಟ್ ಎಂಕ್ ಇರುಡ ಮೆಚ್ಚಿಗೆ ಆಪಿನದಾದ ಕೆಂಡ ಪದ್ಮರಾಜ್ ಜನರಿಡ ದೈವದ ಕಲಟೊಂಜಿ ಮುಕ್ಕಾಲ್ದಿ ಅದು ಬತ್ತೆರಡು ಎನ್ನ ಕಾಲಿ ಮುಕ್ಕಾಲ್ದಿ ಕೆಲಸತ್ತು ಆ ಪ್ರತಿ ಒಂಜಿ ಕೆಲಸಲ ಮೇರು ಆತ ನಿಷ್ಠೆಡು ಎಂಚಿನ ಕೆಲಸಲ ಪುರ್ಸೊತ್ತು ಕೊರಂದೆ ಆರೇ ಒಂಜಿ ಪರಿಶ್ರಮ ಪಾರ್ದು ಜಾಗ ಇನಿಕ್ ಕೊಂಪದಾವು ಕ್ಷೇತ್ರದಕಲ್ ಪಂಡ್ಪೇರು ಎಂಕುಲ್ ಮರಣ ದೈವನಡ ಅಕುಲ್ ಪಂಡ್ಪೇರು ಏಪ ಪದ್ಮರಾಜ ಜೈನರು ಎಂಕಲ್ನ ಒಂಜಿ ಚಾವಡಿಗೆ ಬಲತಕಾರ ದೀತೆರ ಕೊಂಪದಾವು ಗುತ್ತು ಬೆಳಗದಿಂಡು ಎಂದು ಪ್ರತಿ ಸದಸ್ಯರ್ಲ ಪಂಡ್ಪೇರು ಆಡ ಆತು ಮೋಕೆ ಆತು ಮೋಕೆ ಪಂಡ ನಿಸ್ಪೃಹ ಆದ ಕೆಲಸ ಕಾಸು ಆರು ಇನಿಮುಟ್ಟ ಏರ್ನವಲ್ಲ ಕಾಸು ಬಂತಿನಾರತ್ ಅರ್ಥ ಅಂಚಿನ ಜೈನ್ರೆ ಇತ್ತ ಕೊರೋನಾದ ಸಂಕಷ್ಟದ ಪೊರ್ತು ದೈವದ ಕಲತ ನಮ್ಮ ಕಲಾವಿದರಿಗೆ ಅತ್ತಂಡ ನೇಮ ಮಲ್ಪವನಕ್ಲಿ ಇರೊಂಜಿ ಚುಟುಕ್ಕುದ ರಡ್ಡೇ ಪಾತ್ರದ ಸಂದೇಶದ ತಗೊಂಡು ಕೊರೋನಾದ ಸಮಯ ಸಂದರ್ಭಡು ದೈವದ ಕಲಾವಿದರ ಕಲಾ ಸೇವೆನೇ ಮಾತಾಡಲ ಮಲ್ಪುಳಗೆ ಇಜ್ಜಿತ್ತೆ ಓಲ ಅಂಡ್ ಅಕಲ್ನಕಲ್ನ ಜೀವನ ಬದುಕು ನಂಚಿನ ಬೇತೆ ವ್ಯವಹಾರ ಕಾರ್ಯಭಾಗ ಇತ್ತಂಡ ಅಭಿವೃದ್ಧಿಯ ಅಕ್ಲೆ ಜೀವನಗೂ ಉಂಡು ನನ್ನ ಮಿತ್ತದ ಸಮಯ ಸಂದರ್ಭಡು ಈ ಕೊರೋನಾ ಪನ್ಪನ ಮಹಾಮಾರಿ ಕಾಯಿಲೆ ಮಾತ ನಮ್ಮ ದೇಶದ ಅವು ಮಾರಿ ಪಾಡು ಮಾತೆರೆಗಳ ದೈವ ದೇವರು ಎಡ್ಡೆ ಮಲ್ತು ಅಭಿವೃದ್ಧಿ ಒದಗಾದ ಕೊರಡು ಎಡ್ಡೆ ಪಾತೆರೆ ಈ ದೈವದ ಕೆಲಸ ಮಲ್ಪನೆಟ್ಟ ಹತ್ರ ಜಗತ್ತು ಕಬ್ಬಿನಂಚಿತ್ತನ ಮಾರಿ ಗಿಡಪ್ಪು ಗನಮ ಗಿಡಪ್ಪು ದೈವ ದೇವರಿ ಗಿಡಪಡು ದೈವದೇವರಿ ಗಿಡಪ್ಪು ಮುರನಿ ನಮ್ಮ ಮೇರು ಸ್ವಾಮಿಲು ನಿತ್ಯಾನಂದ ಸ್ವಾಮಿಲು ಆರು ಬಂಡರಿಗೆ ಕತ್ತಲ್ ಸರಡ ಪಾತೆರಡು ತುಳು ಅಕಾಡೆಮಿಡ ತುಳುನಾಡದ ದೈವಳು ಪೂರ ದೈವಾರಾಧನೆದ ಕೊಡಿಯಡಿಟ್ಟು ಮುಂದೆ ನಾನು ಈ ಮಾಧ್ಯಮದ ಮುಖೇನ ಜನಕ್ಲೆ ತೆರಿಪವೆ ನಮ್ಮ ನಿತ್ಯಾನಂದರಿ ನಮ್ಮ ಇಡೆ ಬರ್ಪೇರು ಸೌತರಾಮನಿ ಗವಾಮಯನ ಯಾಗಮಂಟ ಪಾವಂಜೆ ಬರ್ಪನ ಆರು ಸ್ವಾಮಿಲ್ ಪಂಡ್ಪೇರಿಗೆ ತುಳುನಾಡದ ದೈವಳಿಗೆ ಕೊರೋನನು ಗಿಡಪ್ಪನಂಚಿತ್ತಿನ ತಾಕತ್ತುಂಡು ತುಳುನಾಡದ ಈ ಆಟಿ ತಿಂಗಳು ಮಾತ ದೈವಾರಾಧಕರು ಒಟ್ಟಾದು ಈ ಪೊರ್ತುಡು ದೈವ ದೇವರಡ ನಿಖಲ್ನ ಇಲ್ಲಲಿತ್ತಿನ ನಿಖಲ್ನ ಕುಟುಂಬದವಲಿತ್ತಿನ ನಿಖಲ್ನ ರಾಜ್ಯೊಡಿತ್ತಿನ ದೈವಲ್ಡ ಮುಗ್ಧ ಭಕ್ತಿಡು ನಿಷ್ಕಲ್ಮಶವಾದ ಪ್ರಾರ್ಥನೆ ಮಲ್ಪಲೆ ಸತ್ತುಳೆ ಜಗತ್ತು ಕಬ್ಬಿನಂಚಿತ್ತನ ಕೊರೋನಾ ಗಿಡಪ್ಪಲೆಂದು ಪ್ರಾರ್ಥನೆ ಮಲ್ಪುಡಿಗೆ ಖಂಡಿತವಾದ ಕೊರೋನಾದ ವಿಮುಕ್ತಿ ತಿಕ್ಕೊಂಡಿಗೆ ಖಂಡಿತ ಊರುಡು ಆ ಗ್ರಾಮಡು ಪ್ರತಿ ಊರುಡು ದೊಂಪದ ಬಲಿ ಪನ್ಪನ ಕ್ರಿಯೆ ಒಂದು ಊರುಗು ಬರ್ಪನಂಚಿನ ದಾರಿದ್ರ ಮಾರಿ ದೋಷ ಕೃಷಿಕಾದಿಪು ಪ್ರತಿ ಒಂಜಿ ಬರ್ಪನಂಚಿನ ಮಾರಿ ದೋಷ ನಿವಾರಣೆಗೋಸ್ಕರನೇ ಈ ದೊಂಪದ ಬಲಿ ಕ್ರಿಯೆ ಮಲ್ಪು ಅವೇನು ಕರೆಕ್ಟ್ ಆದ ಮಲ್ತಂಡ ಆ ಊರಿಗೂ ದೇಶಗೂ ರಾಷ್ಟ್ರಗೂ ಬರ್ಪನಂಚಿನ ಪೂರ ದೋಷಗಳು ನಿವಾರಣೆ ದೈವದ ಕೊಡಿಯಡಿತ ಪದ್ನಾಜಿ ಕಟ್ಲೆ ದೈವದ ನೇಮದ ವ್ಯವಸ್ಥೆದ ಪದ್ನಾಜಿ ಕಟ್ಲೆ ಒಂದು ಬತ್ತಂಡ ನೇಮದ ವ್ಯವಸ್ಥೆದ ಪದ್ನಾಜಿ ಒಂಜಿ ದೈವ ಆರಾಧನೆದ ಪದ್ನಾಜಿ ಕಟ್ಲೆ ಬಂಡ ಪದ್ರಾಡು ಸಂಕ್ರಾಂತಿ ದೊಂಪದ ಬಲಿ ವರ್ಷ ಬದಲಾಡದ ಪದರಾಡು ಸಂಕ್ರಾಂತಿ ದೊಂಪದ ಬಲಿ ವಾರ್ಷಿಕ ಜಾತ್ರೆ ಚೌತಿ ಬರ್ಬ ಇಡೀ ಪದ್ನಾಜ ನೀ ಕಟ್ಲೆ ನೆಟ್ಟು ದೊಂಪದ ಬಲಿ ನಡಪುನೇ ಮಾರಿಗಿಡಪರೆ ಅಪ್ಪಂಡ ಈರ್ನ ಪಾತೆರೆ ಲಂಚನೆ ಈ ತುಳುನಾಡದ ದೈವ ದೇವರು ನಂಗೆ ಬತ್ತಿನ ಮಾರಿ ಮಗಿನ ದೂರ ಮಲ್ಪಾಡು ದೇವರಾಜರೇ ಈರು ಮಸ್ತ್ ದೈವದ ಕೊಡಿ ಈರು ನಿಜವಾದ ಮಸ್ತ್ ಬಡವೆ ಹೆಂಗೆ ಗೊತ್ತುಂಟು ಈರು ಭಾರಿ ಬಂಗೋಡು ಕೆಲಸ ಮಲ್ತದ್ದು ಡ್ರೈವರ್ ಕೆಲಸ ಮಲ್ತಿಲ್ಲ ಮಸ್ತ್ ಕಲಾವಿದರನೊಟ್ಟಿಗೆ ಸ್ಪಂದನ ಕೊಡ್ತಿನಾರು ಇಪ್ಪತ್ತು ನಮ್ಮ ಹಳಂಗಡಿ ಕೃಷ್ಣ ಪೂಜಾರ್ಲೆ ನಮ್ಮ ಮದಪೇರ ಪೂಜೆ ಭಾರಿ ಸಹಕಾರ ಮಾಡ್ತಿದ್ದೀರಿ ಅಧ್ಯಕ್ಷರಾದಿ ತಿನ್ನಾರು ಅವಾಗ ಐದಕ್ಕೆ ಈರ ಅಧ್ಯಕ್ಷರಾರು ಈರುಡ ಏನು ಪಣಪುನಿದಾದ ಕೆಂಡು ಈರು ಮಸ್ತ್ ಕಲಾವಿದರನ ಸಮಸ್ಯೆಗೆ ಸ್ಪಂದಿಸದೇನಾರು ನಮ್ಮೊಟ್ಟಿಗೆ ಈ ಸಂದರ್ಭಡು ಕಲಾವಿದರಿಗೆ ಬೇಲಜ್ಜಿ ಅತ್ತಂಡ ನೇಮಜ್ಜಿ ಅತ್ತನ ಬೇತ ಕಸುಬಿಜ್ಜಿ ಅಕ್ಕಲಿಗೆ ಈ ಪೊರ್ತುಡಿ ಇರದಾದ ಧೈರ್ಯವಂತ ಸುರುಕಾದ ಬನ್ಪಿನಿ ನಮ್ಮ ಮಲಮಲ್ಲ ಕ್ಷೇತ್ರ ಮಾತ ನೇಮ ಮಲ್ಪನವ್ರು ಉಂತು ಅಕ್ಕುಲು ಒಂಚೂರಂಡ ಐತೆ ಎಂಕಲ್ನ ಬಾಳದ ಯಾನು ಬಾಳದ ಬಂದ್ರೆ ಹಿಂಗೆ ಹೆಮ್ಮೆ ಪುಂಡೆ ಪನ್ನಾಗ ಹಿಂಗೆ ಬಾಳದ ತತ್ತಾಡಿದರೆ ಲೆಕ್ಕನೆ ಎಂಕ ಅಕ್ಕನ ಅಲ್ತ ಕಂಪ್ಯೂಟರ್ ಅಕ್ಕಲು ಪಂತಿನತ್ತೆ ಎಂಕ್ ಎಂಕುಲು ಕಾಸು ಪಾರ್ದ ಒಂದು ಬಂದು ಏರ್ಲೆ ಪಂತು ಜೀರು ಎಂಕು ಒರಿ ಐತ ಅನುಭವ ಒಂದು ఆయన ಒಂದು ದೆತ್ತೊಂದಿನಾರು ದೈವದ ಕಲಾವಿದ ಎಂಕಲ್ನ ಚಾಕ್ರಿ ಆರು ಪಂಡೆ ಇಂಚ ಬಾಳದಕ್ಕಳು ಮಾತ್ರ ಪಾರ್ದಿನಿ ಯಾನು ಈ ಪೊರ್ತುಗು ದಯ ಬಂದ್ಬಿನ್ ಬಂಡ ಏರಾಂಡ ತೂ ಒಂದು ಇತ್ತೇರ್ದಂಡ ಐತೆ ದೈವಸ್ಥಾನದ ನೆಟ್ಟು ಅಕ್ಕಲ ನೆಟ್ಟು ಚಾಕ್ರಿ ಮಲ್ಪನಾಗ್ಲಿ
ಕಿಂಚಿತ್ ತಾಂಡ ಒಂಜಿ ಹೆಲ್ಪ್ ಮಲ್ತಿರ್ನಾಂಡ ಇತ್ತೆ ಇತ್ತೆ ಮಾತೆರೆಗಳು ಗೊತ್ತಾವ ನಾನು ಭಾಳ ದಕ್ಕಲು ಮಲ್ತಿರ್ಗೆ ಎಂಕುಲ ದಾಯ ಮಲ್ಪೆರ ಬಲ್ಲಿ ಪಂಡದ ಮಾತ ಕೊಡ್ದು ಒಂಚೂರು ಹಾಕ್ಲಿನ ಎತ್ತೇರ್ದಾಂಡ ಎಡ್ಡೆ ಅಂತ ಬಂದ್ಬಿನ ಒಂಜಿ ದೇವರ ಜನ ಖಾಲಿ ಬಾಲದಕ್ಕಲು ಮಾತ್ರ ಮಸ್ತ್ ದೈವ ಕ್ಷೇತ್ರ ನಾನು ಸುರೂತ ಸಂದರ್ಭಡೇನ ಮಾತೆರಳು ವಿನಂತಿ ಮಲ್ತಿತ್ತೆ ದೈವದ ಕೊಡಿಯಾಡಿ ತಕ್ಕಲು ಮಾತ ಸಹಕಾರ ಮಲ್ಪಡು ಮನಲಗಿನ ಮಸ್ತ್ ಕೊಡಿಯಾಡಿ ತಕ್ಕಲು ಕೊಡ್ತೇವೆ ನಮ್ಮ ಮುಲ್ತ ಚಿಲಿಮಿ ತಕ್ಕಲು ಕೊಡ್ತೇವೆ ಯಾನ ತಾರಬರಿ ತಕ್ಕಲೇನು ಮೆಚ್ಚೋಡು ತಾರಬರಿತ ಪ್ರತಿ ದೈವದ ಕಲಾವಿದರನ್ನು ಲೆತ್ತಲೆತ್ತದು ಆಗ್ಲೇ ಮಾತೆರೆಗಳ ಸಾಗ ತಾರಬರಿತ ಬಂಡಿ ಹಾಕೊಂಡತ್ತೆ ಹಿಮಾದಿ ಬಂಡಿ ಅವಳು ಕೊಡ್ತೇವೆ ಬೊಕ್ಕ ಈರೆಗ್ ಎಳತ್ತೂರು ಗುತ್ತುಡು ಕೊಡ್ತೇವೆ ಈರ್ನ ಬೆತೆ ಬೆತೆ ಯಾನ್ ಎಂಕು ಗೊತ್ತಿತ್ತಿನ ಅಂಜನೆ ಮಸ್ತ್ ಕಡೆ ದೈವದ ಕಲಾವಿದರಿನಕುಲು ಬೊಕ್ಕ ನಮ್ಮ ಚಿತ್ತರಂಜನ್ ಶೆಟ್ರುಲ್ಲೇರು ಎಂಕಲ್ನ ಇತ್ತೆ ಬೊಂಬೈ ಡುಪ್ಪುನು ಆರ್ನ ನುಳಿಯಾಲು ಗುತ್ತುದಕುಲು ಆರು ಎಂಗ್ ಫೋನ್ ಮಲ್ತ ಬಂಡೇರಿ ಈರು ಪಣ್ಣಕ್ಕೋಸ್ಕರನೇ ಅವನು ಕೇಂಡ ಎಂಗ್ ನುಳಿಯಾಲು ಗುತ್ತುಡು ಮಾತ ಚಾಕಿದಾಗ ಲೆತ್ತದೆಂಕಲು ಸಾಕಾರ ಮಣ್ತದ ಅಂತ ಬಂತೇರು ಇಂಚ ಮಸ್ತ್ ಜನ ಮಣ್ತೊಂದುಳ್ಳೇರು ನನ್ನ ದುಂಬುಗಲ ಕಲಾವಿದರನ್ನ ಕಷ್ಟೋಗಲೆ ಕಲಾವಿದರ್ಲಂಚನೆ ಎಡ್ಡೆ ಬೆಂದು ತಿಂದದು ಪ್ರಾಮಾಣಿಕರದ ಬದುಕ ಇತ್ತದ ಕೊರೋನಾದ ವಿಷಯ ನಮ್ಮ ಸರ್ಕಾರ ಕೊಡ್ತಿನ ಒಂಜಿ ಸಂದೇಶ ಅಂಚನೆ ನಮ್ಮ ನಡಪೋಡು ನಮ್ಮ ಜಾಗೃತ ನಮ್ಮ ಮಾಡ್ಬೋದು ಆಂಡ ನಮ್ಮ ಚಿತ್ತಿನ ದೈವದೇವರು ನಮ್ಮ ಖಂಡಿತವಾದ್ಲ ಬುಡಾಯರ್ ಅಂದ್ ಕಾಪು ಏರು ಬಂಡದ ನಮ್ಮ ಏನು ಕೇರ್ಲೆಸ್ ಮಾಡ್ತದೆ ಮನ್ಪೋಡು ನಮ್ಮ ಜಾಗ್ರತೆ ನಮ್ಮ ಬಾರಿ ಪೊರ್ಲುದ ದೈವದ ಕಲ ಕಾರ್ಯಕ್ರಮಗಿನಿ ಪೊರ್ಲು ಕೊರಿಯರ್ ಪದ್ಮರಾಜೇಂದ್ರೆ ಒರಿಯೋರಿನ ಚಿಂತನೆ ಒರಿಯೋರ ರೀತಿ ಪುಂಡು ಈರಿನ ಚಿಂತನೆ ಮಂಡನೆ ಮಲ್ತಾರೆ ಈರೆಗೆ ದೈವದ ಕಲ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳ ದೇವರಾಜ್ ಬಾಲ್ರೆ ಈರ್ಲ ಬಾರಿ ಪೊರ್ಲುಡು ನಂಗೆ ಈ ದೈವದ ಕಲ ಕೊಂಜಿ ಬಾರಿ ಜನಕಲ್ನ ಬಗೆಟ್ಟು ವಿಶೇಷವಾದ ಕಾಲೇಜಿಡೆ ಪಾತೆರಿಯರು ಈರೆಗ್ಲ ಸೊಲ್ಮೆ ಸಂದೈತ ಮಲ್ತಂದುಳ್ಳ ಏರು ಪೂರ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಕರೆ ಮಲ್ತಾರ ನಿಕ್ಲಿಗೆ ಮಾತೆರೆಗಳು ಕೊಡೋರ ಸೊಲ್ಮೆ ಸಂದೈತ ಮಲ್ತೊಂದು ದೈವದ ಕಾರ್ಯಕ್ರಮ ನಿರಂತರವಾದ ಲಾಕ್ಡೌನ್ ಸಂದರ್ಭಡು ಪ್ರತಿ ಐತಾರದಾನೆ ಮಧ್ಯಾಹ್ನ 1 ಗಂಟೆ 2 ಗಂಟೆ ವರೆ ಮುಟ್ಟ ನಡಪು ನಿನ್ಗಳು ಮಾತಿರ್ಲ ತೂಲೆ ತನ್ನ ಮುಖೇನ ಯಾನು ಒಂಜಿ ವಿನಂತಿ ಮಲ್ತೊನ್ನು ಏರು ಪೂರ ದೈವದ ಕಲತ ಚಾಕಿರದಕಲು ಇಲ್ಲರ ದಯಮಲ್ತದ ಬಲೆ ಎಲ್ಲಂಜಿ ಎಂಗಳು ಮಾತಿರ್ಲ ನಿರೀಕ್ಷೆಡು ಕಾಪು ನಂಚಿತ್ತನ ಒಂಜಿ ಅದ್ಭುತ ವ್ಯಕ್ತಿ ದೈವದ ಕಲಕ್ಕೆ ಎಂಗಳು ಲೆಪಡ ಒಂದುಲ್ಲ ಕೋಟಿ ಪೂಜಾರ್ಲು ಅವ ಏರು ಕೆಂಡ ನಮಕ್ ಬೈದೇರ್ಲನ ಗರಡಿಡು ಹಿರಿಯ ವ್ಯಕ್ತಿ ಆರು ನಮ್ಮ ಎಲ್ಲಂಜಿದ ಕಲಕು ಬರ್ಪೇರು ನಿಖಲು ಮಾತಿರ್ಲ ಕಾಪುಲೆ ಆ ದೈವದ ಕಲಟ ಆರ್ಡ ಹಿರಿಯ ವ್ಯಕ್ತಿ ಅನುಭವಿ ವ್ಯಕ್ತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಬಳೆನಂಚತ್ತನ ವ್ಯಕ್ತಿ ಆರು ಬರ್ಪೇರು ಆರ್ಡ ನಿಖಲು ಅನುಭವ ಪಾತಿರುಲಿ ಎಲ್ಲಂಜಿ ದಿನ ಆರ್ನೊಟ್ಟಿಗೆ ಬೆತ್ತು ಏರಿಲ್ಲ ಏರನಾನ್ಲು ಒಂಜಿ ಲೆಪ್ಪು ಬಾ ಒಂಜಿ ಮಲ್ಲ ಸಮಸ್ಯೆ ಅದಕ್ಕೆಂಡ ಎಂಗ್ಲು ಮಾತ ದೈವದ ಕೊಡಿಯಾಡಿದಕ್ಲ ಕರೆ ಮಲ್ಪುನು ಅಕಲು ಮಾತಿರಲ್ಲ ಲಾಯ್ಕಾಪುಂಡು ಎಂಗ್ಲು ದೈವದ ನೆಕ್ ಬರ್ಪೂಜಾ ಅಂದ ಪಣಪಿನತ್ತಂದೆ ನಿಖಲು ಧೈರ್ಯ ಮಲ್ತು ಬಲೆ ದಾಲ ತೊಂದರೆಜ್ಜಿ ನಮ್ಮ ಸಂಕಷ್ಟ ನಮ್ಮ ಪಾತಿರ್ನು ನಿಖಲ್ನ ಟಿವಿ ನಿಖಲ್ನ ದೈವದ ಕಲಾ ನಿಖುಲ್ಲು ಪಾತಿರ್ನವು ನಿಖಲ್ನ ಜನಕುಲೇ ಕರೆ ಮಲ್ಪನವು ನಮ್ಮ ಮಾತಿರ್ಲ ಒಟ್ಟಾದಿ ಕಾರ್ಯಕ್ರಮ ನಡಪಗ ಪಣಪನ ಪಾತಿರದೊಟ್ಟಿಗೆ ಇನಿತ ಕಾರ್ಯಕ್ರಮಡು ಮಾತಿರಗಲ ಉಡಲದಿಂಜಿ ಸೊಲ್ಮೆ ಸಂದೇತ ಮಲ್ತೊಂದು ದೈವದ ಕೊಡಿಯಡಿತ ಮಾತ ಜನಮಂದಿಗೆ ತುಳುನಾಡದ ದೈವದೇವರ ಅನುಗ್ರಹ ಕೊರಡೆ ಲೋಕಗೊಬ್ಬಿನಂಚತನ ಮಹಾಮಾರಿ ಪುರ ದೂರಾಬಡೆ ಮಾತೆರೆಗಲ ಆಟಿ ತಿಂಗಳು ನಾನೊಂದು 2-3 ದಿನ ಪುನೋ ಆಟಿ ತಿಂಗಳು ಮಾತ ಮಾರಿ ಮಗಿನ ಕಳೆದು ಸೌಖ್ಯ ತಿಕ್ಕಡು ಸೋನ ಸಂಕ್ರಾಂತಿ ಇರೋದು ಬೊಕ್ಕೋ ಇಡೀ ಜಗತ್ತಿಡೆ ಕೊರೋನಾ ಮಹಾಮಾರಿ ದೂರಾಂಡಿಗೆ ಪಣಪುನಂಚಿತ್ತಿನ ಒಂದು ಅನುಗ್ರಹ ಪ್ರಾಪ್ತಿ ಆವಡೆ ಬಣದ ಪ್ರಾರ್ಥನೆ ಮಲ್ತೊಣಗ ಇನಿತ ಪೊರ್ಲ ಕಂಠದ ದೈವದ ಕಲಾ ಕಾರ್ಯಕ್ರಮಗೂ ಮಾತೆರ್ಲ ಸೇರ್ದು ಮುಗಿತರದ ಚುಕ್ಕಿದಿಕ್ಕ ಮಾತೆರೆಗಳ ಸೊನ್ನೆ